Kudla is our city. KUDLADAKLU is our emotion. ನಮಸ್ಕಾರ, ನಾನು ನಿಕ್ಲೆನ ಮೋಕೆದ ಕಾಸರಗೋಡು ಚಿನ್ನ. ಕುಡ್ಲದಕ್ಲು ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ಲನು. ಸರ್ ನಮಸ್ತೆ. ನಮಸ್ತೆ. ಇರು ಕಾಸರಗೋಡು ಪುದರ್ಕಂತಿನಾರದು ಪನೋಲಿ ಅಂಡ ತುಳುವೇರ್ನೊಟ್ಟಿಗೆ ಇರನ ರಿಲೇಷನ್ಶಿಪ್ ಮಸ್ತ್ ಎಡ್ಡಿಡುಂಡು. ತುಳು ಸಂಘ ಸಂಸ್ಥೆಲು ಇರನ ಮರತದಿಜ್ಜಿ ಇರನ ನೆಂಪು ಮಲ್ಪಂದೆ ತುಳುನಾಡು ಕಂಪ್ಲೀಟ್ ಆಪಿಚ್ಚು. ತುಳುತೊಟ್ಟಿಗೆ ಇರನ ಸಂಬಂಧ ಎಂಚ ಒಲ್ಪಡ ಶುರು ಆದ. ಕಾಸರಗೋಡು ಮೂಲತಃ ನೀಲೇಶ್ವರ ಮುಟ್ಟ ತುಳುನಾಡು ಪಂಡದೆ ದುಂಬುದಕ್ಲು ಪಣೊಂದಿತ್ತೇರು ಇತ್ತೆಲ್ಲ ಅಂದಲ ದಯಪಂಡ ಎಂಕ್ಲನ ಈ ಮಣ್ಣದ ಸಂಸ್ಕೃತಿ ಗಡಿ ಪ್ರದೇಶವಾಯಿನ ಕಾಸರಗೋಡು ತುಳುತ ಸಂಸ್ಕೃತಿ, ಕನ್ನಡದ ಸಂಸ್ಕೃತಿ, ಕೊಂಕಣಿ ಸಂಸ್ಕೃತಿ ಇಂಚ ಪೂರ ಭಾಷೆಯಲ್ಲದ ಸಂಸ್ಕೃತಿ ಆತೆ ಒಂದೇನು ಬಹುಭಾಷಾ ಸಂಗಮ ಭೂಮಿ ಎಂದು ಪನ್ಪೇರು. ಯಾನು 1967-8 ಎನ್ನ ನಾಟಕದ ಕ್ಯಾರಿಯರ್ ಪ್ರಾರಂಭ ಮಲ್ತಿನ ತುಳು ನಾಟಕಡ್ದೆ ಮಚ್ಚನ್ನಾಥ್ ಪಾಂಡೇಶ್ವರ್ನ ಕೌನ್ಸಿಲರ್ ಕೊಗ್ಗಣ್ಣೆ ಈ ಪ್ರಾಯಡ್ಲು ಬರುವ ಇಂಚಿನ ತುಳು ನಾಟಕలను ಪೂರ ಕಾಸರಗೋಡ್ದ BM ಹೈಸ್ಕೂಲ್ಡು ಯಾನು ನಟನೆ ಮಲ್ತದ್ದು ನಿರ್ದೇಶನ ಮಲ್ತದ್ದು ತುಳು ನಾಟಕ ಈ ಕ್ಷೇತ್ರಡೆ ಯಾನು ತುಳು ರಂಗಭೂಮಿಗೆ ಪಾದಾರ್ಪಣೆ ಮಲ್ತಿನಾಯಿ. ಸತತವಾತ ಸುಮಾರು ತುಳು ನಾಟಕಗಳನ್ನು ನಿರ್ದೇಶನ ಮಲ್ತದೆ. ರಾಮಚಂದ್ರ ಬೈಕಂಪಾಡಿ ಬರೆಯಿನ ನಿನ್ನ ಮೋಕೆದ ಪನ್ಪಿನ ನಾಟಕ ಕುಡ್ಲಡು ಭಾಳ ಸಕ್ಸಸ್ ಆಯಿನ ನಾಟಕ. ಅವತ್ತಂದೆ ರಿಚರ್ಡ್ ಕ್ಯಾಸ್ಟ್ಲಿನೋ ನಿರ್ದೇಶನ ಮಲ್ತಿನಂಚಿನ ಬಂಗಾರ ಪಟ್ಲೇರ್ ತುಳು ಸಿನಿಮಾ ಐತ ನಾಯಕಿ ಆತ ಯಾನು ಸುಧಾರಾಣಿ ಹೀರೋಯಿನ್ ಆತ ಯಾನು ಆ್ಯಕ್ಟ್ ಮಲ್ತದೆ. ಐಕ್ ನ್ಯಾಷನಲ್ ಅವಾರ್ಡ್ಲ ತೆಗೆದುಂಟು ಆ ಸಿನಿಮಾಗೂ. ಐಟು ಮುಖ್ಯ ಪಾತ್ರ ಮಲ್ತದು ತುಳು ರಂಗಭೂಮಿದ ಮಸ್ತ್ ಕಲಾವಿದರನೊಟ್ಟಿಗೆ ಎಂಕ್ ಅಕ್ಲೇನ ಸಹವಾಸ ಮಲ್ಪನಂಚಿನ ಅವಕಾಶ ದೇವರು ಮಲ್ತು ಕೊರಿಯರು. ಆ ನಿಡ್ದು ಇನ್ನಿ ಮುಟ್ಟ ತುಳು ರಂಗಭೂಮಿದ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅವಾರ್ಡ್, ನವೀನ್ ಪಡೀಲ್ ಅವಾರ್ಡ್, ಪೂರ ಕಿಶೋರ್ ಡಿ ಶೆಟ್ಟಿ ಅವಾರ್ಡ್, ಪೂರ ಮಸ್ತ್ ನಿರ್ದೇಶಕರನ್ನ ಕಲಾವಿದರನ್ನ ನಿರಂತರವಾಯಿನಂಚಿನ ಸಂಪರ್ಕ ಎಂಕೇತನ. ಬೊಕ್ಕ ತುಳು ಕಲಾವಿದರನ್ನ ಒಕ್ಕೂಟ ಇಂಚಿನ ಅಕ್ಲೇನ ಪೂರ ಸಂಘ ಸಂಸ್ಥೆಗಳನ್ನ ಸಹವಾಸಲ ತುಳು ನಾಟಕ ಮಲ್ಪನ್ ಬೇತೆ ಒಂಜಿ ಪಿಕ್ಚರ್ ಮಲ್ತಿನೊಟ್ಟಿಗೆ ಆಯ್ಕೆ ತಿಗುನ ಪ್ರಚಾರನೇ ಬೇತೆ. ತುಳು ಪಿಕ್ಚರ್ ಹೀರೋ ಆದನಾಗ ಆ ಪಿಕ್ಚರ್ ಲಂಚನೆ ಮಸ್ತ್ ಸಕ್ಸಸ್ ಆಂಡ್ ಪದ್ಯ ಪುರ ಹಿಟ್ ಆಂಡ್ ಸುಧಾರಾಣಿ ಪುರ ಮಲ್ತೆ. ಆಸೆ ಪೂರಾ ಎನ್ನಿನ ಕೊಳ್ಪಾಂಡು ಬಾಳಡು ಎನ್ನ ಪ್ರೀತಿದ ಹೊಸದಿನ ಭಾಗ್ಯೊಡೆ ಒದಗಿನ ಕೊಲ್ಲಾಂಡು ಬದುಕಡು ಎನ್ನ ಓ ಉಡಲ ಆಸೆ ಪೂರಾ ಎನ್ನಿನ ಕೊಳ್ಪಾಂಡು ಬಾಳಡು ಎನ್ನ ಆಯ್ತಾ ಅನುಭವ ಐತೆ 30 ವರ್ಷ ಆಂಡ್ ಅಂದ ಅವು ಯಾನಪ್ಪಗ TS ನಾಗಾಭರಣ್ರ ಯಾನು ಕಲ್ತಿನ ಮೂಲತಃ ಆದರ್ಶ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಬೆಂಗಳೂರು ಕಲ್ತಿನಾಯಿ. ಅಪ್ಪಗ 1979-80 ಬ್ಯಾಚ್ದ ಏನು ವಿದ್ಯಾರ್ಥಿ ಆದಿದ್ದೆ. ಎಂಕ್ ಗಿರೀಶ್ ಕಾಸರವಳ್ಳಿ, ನಾಗಾಭರಣ, ಪ್ರೇಮ ಕಾರಂತ್, BV ಕಾರಂತ್, ಅನಿಲ್ ಕುಮಾರ್, ಮಸ್ತ್ B ಜಯಶ್ರೀ ಮುಕ್ಲಪುರ ಎನ್ನ ಟೀಚರ್ ಆತಿದ್ದೆ. ರಾವ್ಪುರ ಎನ್ನ ಸೌಭಾಗ್ಯ ಅಂದ್ ಯಾನು ನೆನ್ತೋನ್ವೆ, GV ಶಿವಾನಂದ್ ಮುಕ್ಲಪುರ ಎನ್ನ ಗುರು ಆತೆ ಗುರುಕುಲ ಆತಿದ್ದೇರಿ. ಆ ಸಮಯಡಿ ಯಾನು ಪಣಿಯಮ್ಮ ಅಂದ ಸಿನಿಮಾಡ್ ಆ್ಯಕ್ಟ್ ಮಲ್ತೆ, ಪ್ರಾಯ ನಾಗಾಭರಣರನ್ನ ಐಟೆ ಆ್ಯಕ್ಟ್ ಮಲ್ತೆ, ರಾವಣ ರಾಜ್ಯಪುರ ಆ್ಯಕ್ಟ್ ಮಲ್ತಿನಂಚಿನ ಆ ಸಂದರ್ಭಡು ಎಂಕ್ ರಿಚರ್ಡ್ ಕ್ಯಾಸ್ಟೇನೋ ಕಾಸರಗೋಡಿಗೆ ಬರ್ತದೆ ಏನಾಡ ಕೇಂಡೇರು ಬಂಗಾರ ಪಟ್ಲೇರು ಪಂಪಿನ ಒಂಜಿ ಸಿನಿಮಾ ಮಲ್ತೊಂದುಲ್ಲೆ ದಯಮಲ್ತದ ಈ ರೈತ ನಾಯಕನ ಪಾತ್ರ ಮಲ್ಪೊಡು ಎಂಕಲ ಒಂಜಿ ಈ ಮಣ್ಣದ ಭಾಷೆಗೆ ಒಂಜಿ ಅವಕಾಶ ನಟನೆ ಮಲ್ಪನಂಚಿನ ಅವಕಾಶ ತಿಕ್ಕೊಂಡು ಮಾಡಿದ್ದು ಯಾನಲ್ಲ ಆವೊಂದು ಬಂಡೆ ಐತ ಬೊಕ್ಕ ಕುಡ್ಲಗ್ ನಿತ್ಯ ಪೋದು ಬರೋದು ಯಾನು ಐಟು ಪಾತ್ರ ಮಲ್ತೆ. ಅವು ಆ ಸಮಯಡು 70 mm ಒಂದು ಪನ್ಪನಂಚಿನ ಒಂಜಿ ಟೆಕ್ನಾಲಜಿಡು ರಿಚರ್ಡ್ ಕ್ಯಾಸ್ಟ್ಲೇನೋ ಮಲ್ತೇರು. ರಿಚರ್ಡ್ ಕ್ಯಾಸ್ಟ್ಲೇನೊಟ್ಟಿಗೆ ವರ್ಕ್ ಮಲ್ಪನೇ ಒಂಜಿ ಅಭಿಮಾನದ ವಿಷಯ. ದಯಪಂಡ ಆರು ಈಸ್ ಎ ವೆರಿ ಗುಡ್ ಆರ್ಗನೈಸರ್ ಆ್ಯಂಡ್ ಅರ್ನೊಟ್ಟಿಗೆ ನಾನು ದುಬೈ ಪೋಯೆ ಅಕ್ಲೆನ ತುಳುಕೂಟದ ಅಲ್ಪದ ಜೋಕ್ಲೆನ್ ಪುರ ತಿಕ್ಕುನಂಚಿನ ಅವಕಾಶ ಪುರ ರಿಚರ್ಡ್ ಮಲ್ತು ಕೊರಿಯರು. ಮ್ಯೂಸಿಕ್ ಡೈರೆಕ್ಟರ್ ಚರಣ್ ಕುಮಾರ್ನ ಪರಿಚಯ ಅಂಡು ಅಂಚ ಸುಮಾರು ಆ ಸಿನಿಮಾಡು ಏತ್ತು ಜನ ತುಳು ರಂಗಭೂಮಿದಕ್ಲೆ ಆ್ಯಕ್ಟ್ ಮಲ್ತೆ ಅಂತ ಪಣೇರ ಆಪುಜಿ ಮಸ್ತ್ ಜನ ಐಟ್ ಸರೋಜಿನಿ ಶೆಟ್ಟಿ ಅವಾರ್ಡ್, ಮುಂಬೈದ ವಾಮನ್ ಅವಾರ್ಡ್, ಬೊಕ್ಕ VG ಪಾಲ್ ಅಂಚಿನ ಆರ್ಟಿಸ್ಟ್ ನಕ್ಲ ಅವಾರ್ಡ್ ಮುಕ್ಲು ಪೂರ ಎಂಕ್ ಪರಿಚಯ ಆತು. ಎಂಕ್ ಒಂಜಿ ಮೋಕೆ ಕೊರಿಯರು ಐನಡ್ದರ ತುಳು ಸಿನಿಮಾದ ಆಕರ್ಷಣೆ ಅಂತ
ಐತ ಬೊಕ್ಕ ಯಾನು ಕನ್ನಡ ಮೈಸೂರು ಮಲ್ಲಿಗೆ ಆಸ್ಫೋಟ ಇಂಚಿನ ಸಿನಿಮಾಡು ಪೂರ ಮಲ್ತೊಂದು ಬರೋಂದಿತ್ತು ನಡೆದವರ ಇಂಕ ತುಳು ಸಿನಿಮಾದ ಕಾಂಟ್ಯಾಕ್ಟ್ಸ್ ಕಮ್ಮಿ ಆಂಡು ಐದು ಬೊಕ್ಕ ಏನು ನಾಟಕ ಕ್ಷೇತ್ರಕ್ಕೆ ಜಾಸ್ತಿ ಕೆಲಸ ಮಲ್ಪರ ಶುರು ಮಲ್ತೆ ಇನ್ನಿಡಿದ್ರೆ ತುಳು ಸಿನಿಮಾಡ್ದು ದೂರ ಪೋಯ್ಜಿಂಡ್ಲ ಒಟ್ಟೊಟ್ಟಿಗೆ ಅಕ್ಲೆನೊಟ್ಟಿಗೆ ಇತ್ತದು ಸಂಪರ್ಕಡಿ ಏನಿಕ್ಲ ಉಲ್ಲೆ ಮಾತ್ರೆಗಳ ಒಂಜಿ ಇಂಟ್ರೆಸ್ಟ್ ವಿಷಯದ ಬಂದಾಗ ಇಟ್ಟು ಸುಧಾರಣೆ ಮಲ್ದೇರು ಬಂತು ಕನ್ನಡ ಎಡ್ಡೆ ಪುದರ್ ಉಪ್ಪುನಾಗನೆ ಒಂಜಿ ಪ್ರಾದೇಶಿಕ ಭಾಷೆಗೆ ಬರ್ತದೆ ಆರು ತುಳು ಮಲ್ದೇರು ಇರ ಒಟ್ಟಿಗೆ ಆ್ಯಕ್ಟ್ ಮಲ್ದೇರು ಆರು ಎಂಚ ತುಳು ಕಲ್ತೊಂದಿತ್ತೇರು ಅವು ಪೂರ ದಳ ನೆನಪು ಒಂಜಿ ನಟಿಗೆ ಒಂಜಿ ಒಂಜಿ ಭಾಷೆ ಅವು ಕಲ್ಪೊಡೊಂದಿಚ್ಚಿ ಐತ ಆ ಸಂಭಾಷಣೆದ ಐತ ಧ್ವನಿ ಐತ ಎಂಚಿನ ಮೆಸೇಜ್ ಅವು ಪನ್ಪುಂಡು ಗೊತ್ತಾದು ಪಣೀತ ಅಭ್ಯಾಸ ಮಲ್ತನಾಡು ಡಬ್ಬಿಂಗ್ ಬೇತೆಕ್ಲು ಮಲ್ತಂದ್ರೆ ಅರ್ಧ ಐಕೆ ಡಬ್ಬಿಂಗ್ ಮಲ್ತಿನ ರತ್ತು ಐಕೆ ಬೇತೆ ತುಳು ಗೊತ್ತಿತ್ತಿನ ಕ್ಲಿಯರು ಆರ್ಟಿಸ್ಟ್ನಕ್ಲು ಪೂರ ಡಬ್ಬಿಂಗ್ ಮಲ್ತಿರ ಆಂಡ ಆಲೆಡ ಕಲ್ಪೆರ ಉಪ್ಪುನ ಎಂಚಿನ ಅಂದು ಬಂಡ ಆರ್ನ ಸಿಂಪ್ಲಿಸಿಟಿ ಬೊಕ್ಕ ಆ ಟೈಮ್ಡ್ ಅಕ್ಲ ಅಲ್ಲಿ ಮಲ್ಲ ಹೀರೋಯಿನ್ ಆದಿತ್ತಂಡಲ್ಲ ಒಂಜಿ ಸೆಟ್ಟೆಡ್ ಬರ್ಪುನ ಟೈಮಿಂಗ್ ಅವಾರ್ಡು ಕೋ ಆರ್ಟಿಸ್ಟಡ್ ಅಕ್ಲು ಬಿಹೇವ್ ಮಲ್ಪುನ ಸ್ಟೈಲ್ ಅವಾರ್ಡು ಅವು ಪೂರ ಎಂಕ್ಲೆನ ಜನಕ್ಲಿಗೆ ಮಸ್ತ್ ಕಲ್ಪೆರೆ ಉಂಡು ತುಂಬಿದ ಕೂಡ ತುಳುಕುವುದಿಲ್ಲ ಅಂತ ಪನ್ಪೇರತ್ತ ಅಂಚ ಅಕ್ಲು ಪೂರ ಪ್ರೊಫೆಷನಲಿ ಗಟ್ಟಿ ಆಯ್ನಿಂಚಿನ ಆರ್ಟಿಸ್ಟ್ನಕ್ಲು ಸೊ ಶಿ ಈಸ್ ಎ ವೆರಿ ಗುಡ್ ಆ್ಯಕ್ಟ್ರೆಸ್ ಆ್ಯಂಡ್ ಇತ್ತೆಲ್ಲ ಎನ್ನ ಕನೆಕ್ಷನ್ ಪಾತೆರೊಂದು ಗೀತೆರೊಂದು ಬರೋ ಪುನಂಚಿನ ಒಂಜಿ ಮಲ್ಲ ಶ್ರೇಷ್ಠ ಕಲಾವಿದರು ಅಕ್ಲೆನೊಟ್ಟಿಗೆ ಪೂರ ಎಂಕ್ಲೆ ಒಂಜಿ ಅವಕಾಶ ಆ್ಯಕ್ಟ್ ಮಲ್ಪುನಂಚಿನ ಅವಕಾಶ ತಿಕ್ಕನೆ ನಾನು ಒಂಜಿ ಎನ್ನ ಸೌಭಾಗ್ಯ ಅಂದ ಎಣ್ಣೆ ಅಂತ ಅಂಚನ ಇರೋ ಸಾಂಗ್ಲ ಮಸ್ತ್ ಹಿಟ್ ಆತಂಡು ಓಡಿ ಮುಟ್ಟ ದೇವಸ್ಥಾನ ಅವೇನೇ ಪಾಡೋದಿತ್ತೇರಿ ಅದು ಪಾಡುವೆ ಗಿರಿ ಕ್ಷೇತ್ರ ತಿಮ್ಮಪ್ಪ ತಿರುಪತಿದ ಅಂದು ಪನ್ಪಿನ ಒಂಜಿ ಸಾಂಗ್ ಅವತ್ತಂದೆ ಉಡಲ ಆಸೆ ಅಂದು ಎನ್ನಲ ಸುಧಾರಣೆಲ್ಲ ಸಾಂಗ್ ಆಲ್ಮೋಸ್ಟ್ ಬಂಗಾರ ಪಟ್ಲೇರು ಸಿನಿಮಾದ ಆಲ್ಮೋಸ್ಟ್ ಆಲ್ ಸಾಂಗ್ಸ್ ಆರ್ ಸೂಪರ್ ಹಿಟ್ಸ್ ಆ ಟೈಮ್ಡು ನೋಡಿದ್ರೆ ಪ್ರತಿ ಒಂಜಿ ಕಡೆ ಇಟ್ಲ ಲೇ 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 ಪಡ್ಗ ಅಂದು ಪನ್ಪಿನ ಅವಾಗ ರಾಮದಾಸ್ ದೇವಾಡಿಗ ಪಾತ್ರ ಮಲ್ತಿನವು ಮತ್ತು ನಾನು ಬಂಗಾರ ಪಟ್ಲೇರ್ನ ಕೆಲಸದಾಯ ಆತು ಮಲ್ತಿನ ಪಾತ್ರೆ ಪುರ ಪುರದ ಅಕ್ಲು ಪುರ ಇಜ್ಜರಿತ್ತೆ ವಾಮನ್ಲ ಇಜ್ಜರು ರಾಮದಾಸ್ ದೇವಾಡಿಗಳ ಇಜ್ಜರು ಬೊಕ್ಕ ನಮ್ಮನ ವಿಲನ್ ರೋಲ್ ಮಲ್ತಿನಂಚಿನ ಅರ್ಲ ತೀರ್ಪೋಯರು ವಿ ಜಿ ಪಾಲ್ರಲ್ಲ ತೀರ್ಪೋಯರು ಮಸ್ತ್ ಜನ ಎಂಕ್ಲಿಡ್ದು ಬಿಡ್ದು ಬೇಕಾ ಪೋತೇರು ಇಟ್ಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಫಾರ್ ಮಿ ಬಂಗಾರ ಪಟ್ಲೇರ್ ಆತ್ಮಲ್ಲ ಹಿಟ್ ಆಂಡಲ ಹಿಡಿದು ಬೊಕ್ಕ ಒಂಜಿ ಆತ ಹಿಟ್ ಕೊರ್ನಾರು ಅಂತ ಗ್ಯಾಪ್ ದೆತೊಂದೆ ಬರ್ತಾರೆ ಇರು ತುಳುಡ್ದು ಬೇತೆ ಕಡೆ ಆ್ಯಕ್ಟ್ ಮಲ್ತೊಂದು ಇತ್ತಾರಂಡಲ್ಲ ಅವು ಗ್ಯಾಪ್ ದಾಯಿಗ ಅಂಚಾಂಡು ಅವು ಗ್ಯಾಪ್ ಯಾನ್ ಕೊರ್ನಿ ಗ್ಯಾಪ್ ಹತ್ತವು ಯಾನು ಬಂಗಾರ ಪಟ್ಲೇರ್ ಆಯಿ ಬೊಕ್ಕ ಕನ್ನಡ ಕೆಲವು ಸಿನಿಮಾ ಆ್ಯಕ್ಟ್ ಮಲ್ತೆ ಬಹುಶಃ ತುಳು ತಕ್ಲು ಸುಮಾರು ಮಸ್ತ್ ಸಿನಿಮಾ ಮಲ್ತೇರು ಬಹುಶಃ ಅಕ್ಲೆನ ರೇಂಜಿಗೆ ಯಾನು ಇಜ್ಜಿ ಬಂಡ್ದು ಅಕ್ಲ ಒಂಜಿ ಡಿಸಿಷನ್ ತೆತ್ತೊಂಡ್ಯಾರ ಇಜ್ಜಂಡ ನಾಯಕ ನಟ ಮಲ್ತಿನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಇತ್ತು ಆಲ್ ಆಫ್ ಎ ಸಡನ್ ಪೋಷಕ ನಟ ಮಲ್ಪೇರು ಇಜ್ಜ ಅಂದು ಬಂದು ಅಂಚದಾನಲ್ಲ ನೆನತುಪ್ಪೇರೆ ಯಾವು ಒಕ್ಕ ಬಾಕಿದ ಕ್ಯಾರೆಕ್ಟರ್ಸ್ ಎಂಕ್ಲೆಗ್ ಅಕ್ಲು ಆಫರ್ ಕೊರ್ಜೇರು ಯಾನು ಮಲ್ತಿ ಜಾತೆ ಯಾನಾತು ದುಂಬುಡ್ದೆ ಅನ್ನ ಕ್ಯಾರಿಯರ್ಡಿ 1979 to 82 ಇತ್ತೆ ಮುಟ್ಟ ಏರಡ್ಲ ಪೋತ ಅವಕಾಶ ಕೊಂಚ ಅವಕಾಶ ಕೊರಲೆ ಅಂದೆ ಅನ್ನ ಕೇಳ್ ಅತ್ತ ಕೇಳುಲ್ಲ ಇಜ್ಜಿ ಇಫ್ ದ ಕ್ಯಾರೆಕ್ಟರ್ ಡಿಮಾಂಡ್ಸ್ ಅವು ಯಾನು ಮಲ್ಪೋಡು ಒಂದು ಅಕ್ಲಿಗೆ ತೋಜಿದಿಂದ ಅಕ್ಲಿಗೆ ಕೇಳ್ಪೇರ್ದ ಅನ್ನ ತುಳು ಸಿನಿಮಾದ ಅಕ್ಲಿ ನಾನು ಕೇಂಡಿಜರು ಏನು ನೋಡಿದ್ರೆ ಯಾನು ದೂರಾಯ್ ಯಾನು ಕನ್ನಡ ನಾಟಕನ ಮಲ್ತೆ ಕೊಂಕಣಿ ನಾಟಕ ಮಲ್ತೆ ಯಾನೇ ಒಂಜಿ ಕೊಂಕಣಿ ಸಿನಿಮಾ ಮಲ್ತೆ ಉಜ್ವಾಡು ಒಂದು ಬಂಡದು ಎನ್ನ ಮದರ್ ಟಂಗ್ದ ಒಂದು ಸಿನಿಮಾ ಆಫ್ಟರ್ 35 years ಏನು ಮಲ್ತೆ ಎಂಕ್ ಐಕ್ ಸ್ಟೇಟ್ ಅವಾರ್ಡ್ ತಿಕ್ಕೊಂಡು ಆ ಸಿನಿಮಾಗೆ ಬೆಸ್ಟ್ ರೀಜನಲ್ ಅವಾರ್ಡ್ ಒಂದು ತುಳು ಸಿನಿಮಾ ಬ್ಯಾರಿ ಸಿನಿಮಾ ಕೊಡವ ಸಿನಿಮಾ ಬೊಕ್ಕ ಕೊಂಕಣಿ ಸಿನಿಮಾದ ಒಟ್ಟು ರೀಜನಲ್ ಲ್ಯಾಂಗ್ವೇಜಸ್ ಎನ್ನ ಸಿನಿಮಾಗೆ ಬೆಸ್ಟ್ ಅವಾರ್ಡ್ ತಿಕ್ಕೊಂಡು ಬೊಕ್ಕ ಎಂಕ ಬೆಸ್ಟ್ ರೀಜನಲ್ ಡೈರೆಕ್ಟರ್ ಒಂದು ಬಂಡದು ಅವಾರ್ಡ್ ತಿಕ್ಕೊಂಡು ಪ್ಲಸ್ ಎನ್ನ ಸಿನಿಮಾ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಎಂದು ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ತಿಕ್ಕೊಂಡು ಸೊ ಆ ಲೆವೆಲ್ಡೆ ಏನ ಪೂರ ಪೋಯಿ ಬೊಕ್ಕ ಬಹುಶಃ ಎನ್ನ ತುಳುತ ಎನ್ನ ಫ್ರೆಂಡ್ಸಿನಕ್ಲು ನೆಂತು ಪೆರೆಯಾವು ಆರಿಗೆ ಬತ್ತದ ಮೂಲೊಂಜಿ ಅಂಚಿನ ಒಂಜಿ ಎಲ್ಲಿ ರೋಲ್ ಕೊರ್ಪುನ ಸರಿ ಹತ್ತಂದ್ರೆ ತೋಜದೆ ನಾನು ಬಿಡ್ದು ಪೇರೆಂಟ್ಸ್ ಸ್ಟಿಲ್ ದೇ ಲವ್ ಮೀ ಮತ್ತು ಶಿವಧ್ವಜ ಅಂಚಿನ ಒಂಜಿ ಸಿನಿಮಾ ಮಲ್ತಂದ್ರೆ ಈ ಆಲ್ಸೋ ಇನ್ವೈಟೆಡ್ ಮಿ ಟು ಡೂ ಎನ್ ರೋಲ್ ಏನು ಆ ಒಂದು ಬಂಡೆ ಖಂಡಿತ ಎಲ್ಲ ಬರ್ಪೇರು ಆ ಬಂಡೆ ಉಜ್ವಾಡ ಸಿನಿಮಾಡು ಶಿವಧ್ವಜಿ ಒಂಜಿ ಮೇಜರ್ ರೋಲ್ ಮಲ್ತೀರಿ ಹೀರೋ ರೋಲ್ ಮಲ್ತೀರಿ ಅನ್ನೋ ಸಿನಿಮಾಡು ಆರು ಕಾಸರಗೋಡ್ದಾರು ಅಂಚ ಬಹುಶಃ ಆ ಗ್ಯಾಪ್ ಪೆರೆ ಯಾವು ಗೊತ್ತಜ್ಜಿ ನನ್ನ ಎರಡ್ಲೆ ಎಂಕ್ಲೆಲ್ಲಿ ಎತ್ತದು ಒಂಜಿ ರೋಲ್ ಮಲ್ಪೋಡು ಇರೊಂದು ಪಂಡ ಮಲ್ಪೆರ್ಲೆ ಯಾವು ಇತ್ತೆದ ಎನ್ನ ಈ ಲೆವೆಲ್ಗೆ ಹೆಂಚಿನ ಕೊರ್ಪೇರಿಂದ ಗೊತ್ತಜ್ಜಿ ಈ ಲೆವೆಲ್ ಬಂಡ ಈ ಲೆವೆಲ್ಗೆ ಹೆಚ್ಚಿನ ಕೊರ್ಪೇರು ಗೊತ್ತಜ್ಜಿ ಅಂಚೆ ಬಂಡಿ
ಇತ್ತೆ ಅಂತೂ ಕುಡ್ಲ ಸೈಡ್ದ ಲ್ಯಾಂಗ್ವೇಜಿಗೆ ಕುಡ್ಲದ ಕನ್ನಡ ಪಂಡದೆ ಫೇಮಸ್ ಆತಲು ಕಾಮಿಡಿ ಹಿಡ್ದಲ್ಲ ಜಾಸ್ತಿ ಹೀರೋಯಿಸಮ್ಮೆ ಬರೋದುಂಡು ಅಕ್ಲು ಬೆಂಗಳೂರು ದಕ್ಲೆಡನೆ ಕುಡ್ಲ ಕನ್ನಡ ಪಾತ್ರೆ ಪಾವೇರು ಅಕ್ಲಕ್ಲು ಮಂತ್ನಾಗನೇ ಕುಡ್ಲದ ಕ್ಯಾರೆಕ್ಟರ್ ಕನ್ನ ಪೇರು ದೆನ್ ಪೂರ ತೂನಾಗ ಇರಗೆ ದಾದ ತೋಜುಂಡು ಸಿ ಯಾನ್ ಉಜ್ವಾಡು ಸಿನಿಮಾ ಮಲ್ಪನಾಗ ಇತ್ತಿನ ಟೆಕ್ನಾಲಜಿಲ ಇತ್ತದ ಸಿನಿಮಾದ ಟೆಕ್ನಾಲಜಿಗಳ ಅಜಗಜಾಂತರ ವ್ಯತ್ಯಾಸ ಉಂಟು ಯಾನು ಭಾರಿ ಕಡಿಮೆ ಕ್ರೇಟ್ ಉಜ್ವಾಡು ಸಿನಿಮಾ ಮಲ್ತೇನೆ ಅಪ್ಪಗ ಈ ಸೂಪರ್ ಇಂಪೋಸ್ ಒಂದು ಪೂರ ಇಜ್ಜಾಂಡು ಕಟ್ಟು ಒಂಜಿ ಶಾರ್ಟ್ ಆಯ್ಬೇಕು ಕಟ್ಟು ಎನದರ್ ಶಾರ್ಟ್ ಅಂಚಿನ ಸಿಸ್ಟಮ್ ಇತ್ತು ಇತ್ತೆ ಪೂರ ಪೂರ ಪೋತುಂಡು ಇತ್ತೆ ಪೂರ ರೋಲ್ ಇಜ್ಜಿ ಇತ್ತೆ ಪೂರ ಕ್ಯಾಮ್ರಾ ಆತು ಮಲ್ಲ ಕ್ಯಾಮ್ರಾ ಕೂಡ ಬೋಡೊಂದು ಇಜ್ಜಿ ಸಾಧಾರಣ ರೀಜನ್ ಲ್ಯಾಂಗ್ವೇಜ್ ಆ್ಯಂಡ್ ವಿ ಶುಡ್ ಬಿ ವೆರಿ ಪ್ರೌಡ್ ದಟ್ ತುಳು ಸಿನಿಮಾ ತಕ್ಲು ನಿರಂತರವಾತಿ ಏತೇ ಸೋಲುಪಾಡು ಅಂಡ್ಲ ತುಳು ಸಿನಿಮಾನ ಮಲ್ತೊಂದು ಬತ್ತೇರು ಐಟ್ ಏತ್ ಎಡ್ಡೆ ಏತು ಪಟ್ಟಿಕೆಯಿಂದ ಪನ್ಪುನ ವಿಷಯ ಬೇತೆ ಆ್ಯಂಡ್ ಆ ವಿಷಯ ಇಂಕ ಬಣ್ಣಿತ್ತು ಬೇಜಾರುಂಟು ಪಂಡ ಒಂಜಿ ಸ್ಕ್ರಿಪ್ಟೆಡ್ ಎಡ್ಡೆ ವರ್ಕ್ ಮಲ್ಪಂದೆ ಸಿನಿಮಾ ಅರ್ಜೆಂಟ್ ಮಲ್ತಿನ ಕೆಲವು ಸಿನಿಮಾಲು ಪೂರ ಯಾನ್ಲ ರೆಡ್ಡೆ ಫಿಲ್ಮ್ ದಕ್ಲು ಮಲ್ತಿನ ಒಂಜಿ ಸಿನಿಮಾಗೆ ಒಂಜಿ ಅವಾರ್ಡ್ಗೆ ಜಡ್ಜಿ ಆತ ಪೋತು ಸುಮಾರು ತುಳು ಸಿನಿಮಾ ತೂತೆ ಬಟ್ ಕ್ವಾಲಿಟಿ ಆಫ್ ದ ಫಿಲ್ಮ್ ದಾಯ ರಿಚ್ ಇಜ್ಜಿ ಎಂದು ಪಂಡದೆ ಅನ್ನ ತೂನಾಗ ಇಂಕು ತೋಜುಂಡು ಅಕ್ಲಿನ ಗ್ರೌಂಡ್ ವರ್ಕ್ ಪಂಡ ಸ್ಕ್ರಿಪ್ಟ್ದ ವರ್ಕ್ ಐತ ಕೊರತೆ ಇತ್ತು ನಂದು ಇಂಕು ತೋಜುಂಡು ಆ್ಯಂಡ್ ಐ ಆಮ್ ನಾಟ್ ಸಚ್ ಎ ಗ್ರೇಟ್ ಪರ್ಸನ್ ಟು ಕಮೆಂಟ್ ಅಬೌಟ್ ಅದರ್ಸ್ ಫಿಲಿಮ್ ಆ್ಯಂಡ್ ಇತ್ತೆ ಕಾಂತಾರ ಪನ್ಪಿನಂಚಿನ ಒಂಜಿ ಪಿಕ್ಚರ್ ಬತ್ತನು ಸುರುಪು ಮಲ್ಪನಾಗ ಒಂಜಿ ಆತ ಸೀರಿಯಸ್ ಆತ ಏರ್ಲ ಗೆತ್ತೊಂಜೆ ಉಂಡು ಕಾಂತಾರ ಸಿನಿಮಾ ಮಲ್ಪರು ಕಾಂತಾರ ಪನ್ಪಿನ ಮೀನಿಂಗೇ ಏರೆಗ್ಲ ಈ ಏರಿಯಾದಕ್ಲೆ ಹೋಗ್ತಾರೆ ಎತ್ತೋ ಜನಗಂಡ್ರೆ ಕಾಂತಾರ ಪಂಡ ಇಂಚಿನ ದಯಪಂಡ ತುಳುವೇರ್ನ ಬಾಯ್ಡ್ ಕಾಂತಾರ ಪನ್ಪಿನಂಚಿನ ಒಂಜಿ ಶಬ್ದನೇ ಗೊತ್ತಿಜ್ಜಂದಿರಿ ದಟ್ಟವಾದ ಕಾಡಿಗೆ ಕಾಂತಾರ ಎಂದು ಹೇಳುತ್ತಾರೆ ಅಂದು ಬೊಕ್ಕ ಗೊತ್ತಾಯಿನ ಬೊಕ್ಕ ಓ ಕಾಂತಾರ ಪಂಡ ಒಂಜಿ ಮಲ್ಲ ಕಾಡು ಬಹುಶಃ ದುಂಬದಕ್ಲೆ ಗೊತ್ತು ಪೆರೆ ಯಾವು ಅಂದ್ರೆ ಇತ್ತದ ಜನ್ರೇಷನ್ಗೆ ಕಾಂತಾರ ಪಂಡದ ಗೊತ್ತಿಚ್ಚಿ ಆಂಡ ಮತ್ತು ಕನ್ನಡ ಆಟ ತೂತಿನಗ್ಲೆಗೆ ಗೊತ್ತು ಕಾಂತಾರಕ್ಕೆ ಹೋಗುವ ಕಾಂತಾರಕ್ಕೆ ಹೋಗುವ ಅಂಚ ಐ ನೋಡಿದ್ರೆ ಕಾಂತಾರ ಪಂಪಿನ ಒಂಜಿ ಸಿನಿಮಾ ಅವು ಸಬ್ಜೆಕ್ಟ್ ಹಿಡ್ದು ಇತ್ತದ ಈ ಸಿನಿಮಾ ಬಾಕಿ ದಕ್ಲೆ ತಿನ್ಪು ನಡೆದ ಭಿನ್ನವಾತ ಇತ್ತು ನಡೆದವರ ಬಟ್ ಟೆಕ್ನಿಕಲಿ ಒಂಜಿ ರಿಚ್ ಆಗಿ ನಡೆದು ಸಿನಿಮಾ ಆಗಿ ನಡೆದರ ನೇಟಿವಿಟಿ ಇತ್ತು ನಡೆದವರ ಎಂಕ್ಲಿನ ಭಾಷೆಯನ್ನು ಸಮರ್ಪಕವಾದ ಯೂಸ್ ಮಾಡ್ತಿ ನಡೆದವರ ಜನಕ್ಲು ಬೊಕ್ಕ ರಿಷಬ್ ಶೆಟ್ಟಿನ ಅಲ್ಟಿಮೇಟ್ ಆ್ಯಕ್ಟಿಂಗ್ ಇತ್ತು ನಡೆದವರ ಇಟ್ಟು ರಾಜು ಶೆಟ್ಟಿ ಇಂಚಿನ ಬಿ ಶೆಟ್ಟಿ ಅಕ್ಲಿನ ಇನ್ವಾಲ್ವ್ಮೆಂಟ್ ಇತ್ತು ನಡೆದವರ ಸೊ ಒಂಜಿ ದೈವದ ಈ ಕಾರಣಿಕದ ಪವರ್ನ ಯೂಸ್ ಮಲ್ತೊಂದು ಅಕ್ಲು ಮಲ್ತಿನ ಸಬ್ಜೆಕ್ಟ್ ಈತನೆಟ್ಟ ಬತ್ತಿನ ತುಳು ಸಿನಿಮಾ ಹಿಡ್ದು ಭಿನ್ನವಾತು ಬತ್ತದು ಐ ನೋಡಿದ್ರೆ ಜನ ಇನ್ನೇ ಎಕ್ಸೆಪ್ಟ್ ಮಲ್ತೇರಿ ಬಜಿ ತುಳುದಕ್ಲೆ ಎಕ್ಸೆಪ್ಟ್ ಮಲ್ತಿನತ್ತು ಕನ್ನಡದಕ್ಲೆ ಎಕ್ಸೆಪ್ಟ್ ಮಲ್ತಿನತ್ತು ಬೇತೆ ಲ್ಯಾಂಗ್ವೇಜ್ ದಕ್ಲೆ ಏನು ಎಕ್ಸೆಪ್ಟ್ ಮಲ್ತಿರಂದು ಪಂಡ ಆಯ್ತ ಗಟ್ಟಿತನ ಪಂಡ ಆಯ್ತ ಎಂಚಿನ ಪಂಡ ಆಯ್ತ ಚಿತ್ರದ ಸೊಗಡು ಆ ಕ್ಯಾಮ್ರಾ ವರ್ಕ್ ಆಯ್ತ ಡೈಲಾಗ್ಸು ಆಯ್ತ ಆ್ಯಕ್ಟಿಂಗ್ ಈ ಹಿಂದೇನು ಪೂರದೈತ ಒಂದು ರಿಷಬ್ ಮಲ್ತಿನಂಚಿನ ಒಂಜಿ ಸಾಧನೆ ಮಾತ್ರ ಎಂಕ್ಲೆಗೊಂಜಿ ತಿರುಗುದು ತೂಪನಂಚಿನ ಕನ್ನಡದಕ್ಲೆಗೆ ಪೂರ ತಿರುಗು ತೂಪನಂಚಿನ ಒಂಜಿ ಶೆಟ್ಟರ್ ಬರ್ಬತ್ತೇರಿ ಇತ್ತೆ ಶೆಟ್ಟಿ ಒಂದು ಪನ್ಪುಣ ಒಂಜಿ ಇಂಚಿನ ಪನ್ಪೇರ ಐಕ ಒಂಜಿ ಪೂರ ಓಳ್ಪೊಂಡ್ಲ ರಾಜ್ ಬಿ ಶೆಟ್ಟಿ ಪನ್ಪೇರು ಶರತ್ ಶೆಟ್ಟಿ ಉಂಟು ರಕ್ಷಿ ಶೆಟ್ಟಿ ಉಂಟು ಗುರು ಕಿರಣ್ಲ ಶೆಟ್ಟಿ ಅಂಚ ಒಂಜಿ ಶೆಟ್ಟಿ ಎಂದು ಪನ್ಪುಣ ಒಂಜಿ ಮಾರ್ಕೆಟಿಂಗ್ ಆತಂದು ಇತ್ತೆ ಅದೇ ಇತ್ತೆಲ್ಲ ಅಕ್ಲೆಗೆ ಶೆಟ್ಟಿಂದು ಪಾಟುನೇ ಒಂಜಿ ಪ್ರೌಡ್ ಒಂದು ಸಿನಿಮಾ ಇಂಡಸ್ಟ್ರಿಡ್ ಐ ನಡೆದರ ಸುನಿಲ್ ಶೆಟ್ಟಿ ಎತ್ತದೇ ಐಶ್ವರ್ಯ ರೈ ಒಡೆಯತ್ತ ಇಂಚ ಅವು ಪ್ರೌಡ್ ಆಂಡು ಅವು ಕಾಂತಾರ ಬತ್ತಿ ನಡೆದ್ಬೇಕ ರಕ್ಷಿತ್ ಬತ್ತಿ ನಡ್ಬೇಕ ರಿಷಬ್ ಬತ್ತಿ ಬೇಕ ರಾಜು ಬಿ ಶೆಟ್ಟಿ ಬತ್ತಿ ಬೇಕ ಸಿನಿಮಾ ಇಂಡಸ್ಟ್ರಿದಕ್ಲು ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಆವಡು ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಆವಡು ಪಾತಿರು ನಂಚಿನ ಒಂಜಿ ಹಂತಗೆ ಬತ್ತದ ನಮ್ಮ ಹೊಂತಿಯಾತೆ ದಟ್ ಈಸ್ ರಿಯಲಿ ಅ ಗ್ರೇಟ್ ಥಿಂಗ್ ಆ್ಯಂಡ್ ವಿ ಶುಡ್ ಬಿ ಪ್ರೌಡ್ ದ್ಯಾಟ್ ದೇ ಆರ್ ಆಲ್ ಅವರ್ ಫ್ರೆಂಡ್ಸ್ ಇದ್ರ ಮೂಲತಃ ರಂಗಭೂಮಿಡ್ ಮಸ್ತ್ ಸಿನಿಮಾದಲ್ಲ ಜಾಸ್ತಿ ರಂಗಭೂಮಿಡೆ ಪುದರ್ ಮಾಲ್ದಾರು ತುಳು ರಂಗಭೂಮಿದ ಬಗ್ಗೆ ನಾಟಕದ ಬಗ್ಗೆ ದಾದ ಪಂತ ತುಳು ರಂಗಭೂಮಿ ದುಂಬು ಐಕ ಗಟ್ಟಿ ಆಯ್ನಂಚಿನ ಅಡಿಪಾಯ ಪಾಡ್ನಕ್ಲು KN ಟೈಲರ್ ಬೊಕ್ಕ ಸುಮಾರು ಜನ ಉಳ್ಳಿರು ದುಂಬುದಕ್ಲು ಮಚ್ಚಂದಾತ್ ಪಾಂಡೇಶ್ವರ್ ಸಂಜೀವ್ ದಂಡಕೇರಿ ಮಕ್ಳು ಪೂರ ಹಿರಿಯಕ್ಲು ಸುಮಾರು ನಾಟಕಗಳು ಏನು ಕೆಲವು ಪುದರ್ ಬುಡ್ದು ಪೋಯರೆ ಅವು ಅಂಡ್ ಅಕ್ಲು ಪೂರ ಗಟ್ಟಿ ಆಯ್ನಂಚಿನ ಸತ್ವ ಇತ್ತಿನಂಚಿನ ತುಳು ನಾಟಕನ ಆ ಟೈಮ್ಡು ಬರೇರಿ ದಂಡಕೇರಿ ನಕ್ಲಿನ ಬಯ್ಯ ಮಲ್ಲಿಗೆ ನಾಟಕ ಪೂರ ಪ್ರಿಂಟ್ ಒಂದು ಇಜ್ಜಂಡು ಆ ಟೈಮ್ಗೆ ಯಾನೇ ಆರೇಡ ಒತ್ತಾಯ ಮಲ್ತದೆ 60ನೇ ವರ್ಷದ ಸೆಲೆಬ್ರೇಷನ್ಗೆ ಎಂಕ್ಲೆ ಒತ್ತಾಯ ಮಲ್ತದೆ ಆರ್ನ ಸರಸ್ವತಿ ಬಯ್ಯ ಮಲ್ಲಿಗೆ ಮುಂಚಿನ ನಾಟಕ ಪೂರ ಪ್ರಿಂಟ್ ಮಲ್ಪೊಡು ಎರಡು ಒತ್ತಾಯ ಮಲ್ತದೆ ದಾಖಲಾತಿ ಮಲ್ತದೆ ದಾಯಪಂಡ
ಏರ್ಲ ಪರ್ಮನೆಂಟ್ ಅತ್ತು ಇತ್ತ KN ಟೈಲರು ಎಂಕ್ಲೇನು ಬುಡ್ದು ಪೋಯರು ಅಂಡ ಆರು ಬರೆಯಿನ ಏತ ನಾಟಕ ಪ್ರಿಂಟ್ ಆದಿತ್ತುಂಡು ಅವು ಎಂಕ್ಲ ಆಲೋಚನೆ ಮಲ್ತಂಡ ಭಾರಿ ಕಡಿಮೆ KN ಟೈಲರ್ನ ನಾಟಕ ಪ್ರಿಂಟ್ ಆಯ್ನ ಆರು ಗೊಬ್ಬಿಯರು ಆ ನಾಟಕ ಗೊಬ್ಬನೇ ಒಂಜಿ ಇತಿಹಾಸ ಆತು ಆರು ರಿಟರ್ನ್ ಪೋಯರು ಅಂಡ ಕೆಲವು ನಾಟಕಾರನ ಓರಿದಿಂದ ಐನು ಪೂರ ಕೆಲವು ಇತ್ಯದ ಸಂಘ ಸಂಸ್ಥೆಗಳು ವಾರ್ಷಿಕೋತ್ಸವ ಕೂಡ ಮಲ್ಪೋರು ಅವೇ ಓಲ್ಡ್ ಸಾಮಾಜಿಕ ನಾಟಕ ಅಂಡ ಇಟ್ಟು ಪ್ರಯೋಗಾತ್ಮಕವಾದ ನಾಟಕ ಬತ್ತೀಜ ಅಂದಕ್ಕೆ ಅಂಡ ಬತ್ತದ ಅಮೃತ್ ಸೋಮೇಶ್ವರರು ಗೊಂದೋಳು ಪಂಪಿನಂಚಿನ ನಾಟಕ ಬರೀತಾರೆ ಅಂಚನೆ ಹಿರಿಯಕ್ಲು ಕೆಲವು ಪೂರ ಸುಮಾರು ಜನ ಬರೀತಾರೆ ರಘು ಇಡ್ಯ ಅರ್ಲ ಸುಮಾರು ಮಾಡರ್ನ್ ನಾಟಕ ಪೂರ ಬರೀತಾರೆ ಸಂಗತ ನಾಟಕ ಅಂತ ಬರೀತಾರೆ ಭಾಷೆನು ಗಟ್ಟಿ ಆತು ಒರಿಪಾದೆ ಆಂಡ ಎಂಕ್ಲಿನ ತುಳು ರಂಗಭೂಮಿಡು ಎಂಚಿನ ಉತ್ತರ ಕನ್ನಡ ಇತ್ತಿನ ಕಂಪೆನಿ ನಾಟಕದ ಲೆಕ್ಕದಿತ್ತಿನ ನಾಟಕ ಕುಡ್ಲಡು ಮಾತ್ರ ಐತಿ ನಾವು ಉದಾಹರಣೆಗೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅವಾರ್ಡು ದೇವದಾಸ್ ಕಾಪಿಕಾಡ್ ಅವಾರ್ಡು ಮುಕ್ಲು ಪೂರ ತುಳು ಕಂಪೆನಿ ನಾಟಕದ ಲೆಕ್ಕನೆ ಒಂಜಿ ತಂಡ ಕಟ್ಟಿಯರು ತುಳು ರಂಗಭೂಮಿನ ಗಟ್ಟಿಯಾತು ಒರಿಪಾಯರ ಬೋಡಾದು ಅಕ್ಲು ನಾಟಕಲು ಮಲ್ತೇರು ತುಳು ರಂಗಭೂಮಿ ಒರಿಪಾವೋಡು ಒಂದು ಪನ್ಪಿನಿಡ್ದ ಜಾಸ್ತಿ ಅದು ಐನೇ ಬದುಕಂದು ಮಂಡದ ಕಟ್ಟಿಯರು ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಯಾಪ ಒಂಜಿ ನಾಟಕ ರಂಗ ಎನ್ನ ಬದುಕಂದು ಪಣ್ಣಾಗ ಐನು ಭಾರಿ ಸೀರಿಯಸ್ ಆತು ದೆಪ್ಪೆರಾಪ ಅಂಚ ಮಸ್ತ್ ಜನ ಈ ದುಂಬು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಏಕೈಕವಾಯಿನ ವೃತ್ತಿರಂಗಭೂಮಿ ಇತ್ತು ನಾವು ನಂದಿಕೇಶ್ವರ ನಾಟಕ ಸಂಘ ಐಟ್ ತುಳು ನಾಟಕಲ ಗೊಬ್ಬೊಂದಿತ್ತೇರು ಕನ್ನಡ ನಾಟಕಲ ಗೊಬ್ಬೊಂದಿತ್ತೇರು ಅವು ಶೆಟ್ರು ಇತ್ತೇರು ಅವ್ರನ್ನ ಜೋಕ್ಲೆಲ್ಲ ಇತ್ತೆ ನಾಟಕ ಕ್ಷೇತ್ರದ ಕೆಲಸ ಮಲ್ತೇರು TV ಸಿನಿಮಾಡು ಪೂರ ಆ್ಯಕ್ಟ್ ಮಲ್ತೊಂದಿಲ್ಲ ತುಳು ರಂಗಭೂಮಿಡು ದೇವದಾಸ್ ಕಾಪಿಕಾಡ್ ಅವಾರ್ಡು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅವಾರ್ಡು ಮಸ್ತ್ ನಾಟಕಲೇನು ಬರೀತಾರೆ ದಾಖಲಾತಿ ಏತಾತನ ಎಂಕ್ ಗೊತ್ತುಜಿ ಏತ ಪ್ರಿಂಟ್ ಆತಂದು ಗೊತ್ತು ತುಳು ಭಾಷೆ ಹೆಣ್ಮನೆ ಪರಿಚ್ಛೇದಾಗ ಸೇರೋಡು ಒಂದು ಪಣ್ಣಾಗ ಈ ಭೂಮಿಡು ನಮ್ಮ ಎಂಚಿನ ದೀತು ಪೋತ ಅಂದಕ್ಕೆ ಎಣ್ಣಾಗ ತುಳು ರಂಗಭೂಮಿಡು ನಾಟಕಲು ನಾಟಕ ಕ್ಷೇತ್ರಡು ಬರೀನ ನಾಟಕಲು ಕಡಿಮೆ ಉಂಟು ಗೊಬ್ಬಿನ ನಾಟಕ ಜಾಸ್ತಿ ಉಂಟು ಪಂಡ ದಾಖಲಾತಿಗೆ ಏನು ಬೇರೆ ಕೊಂಕಣಿ ದಾಯ ಹೆಣ್ಮನೆ ಪರಿಚ್ಛೇದಾಗ ಸೇರಿದ ಪಣ್ಣ ಕೊಂಕಣಿ ಒಂಜಿ ರಾಜ್ಯ ಇತ್ತು ಗೋವಾಡು ಅಲ್ಪ ಪುಸ್ತಕ ಪ್ರಿಂಟ್ ಆಗೊಂದಿತ್ತು ಕೊಂಕಣಿ ಭಾಷೆಗೆ ಒಂಜಿ ದಾಖಲಾತಿ ಇತ್ತು ಕೊಂಕಣಿ ಪಾತೆರುನ 42 ಪಂಗಡ ಉಂಡು ಮೂಜಿ ಧರ್ಮದಕ್ಲು ಉಳ್ಳೇರು ಕ್ರಿಶ್ಚನ್ನಕ್ಲು ಉಳ್ಳೇರು ನವಾಯಿಟ್ಸ್ನಕ್ಲು ಉಳ್ಳೇರು ಬೊಕ್ಕ ಕುಡುಬಿ ಸಿದ್ದಿ ಕಾರ್ವಿ ಇಂಚ ಮಸ್ತ್ ಜನಾಂಗ ಕೊಂಕಣಿ ಭಾಷೆ ಮತ್ತು ಗೋವಾಡ್ಲ ಉಳ್ಳೇರು ಕ್ಯಾಥೋಲಿಕ್ಸ್ ಉಳ್ಳೇರು ಐನೋಡಿದವರು ಆ ಭಾಷೆ ಹೆಣ್ಮನೆ ಪರಿಚಯಕ್ಕೆ ಸೇರಿಂಡು ತುಳು ಭಾಷೆ ಹೆಣ್ಮನೆ ಪರಿಚಯಕ್ಕೆ ಸೇರಿರ ದಾಖಲಾತಿದ ಕಡಿಮೆ ಕೊರತೆ ಎಂದು ಪನ್ಪೇರದ ಅವು ಉಂಡು ಎಂದು ಪನ್ಪೇರು ಅವಾಗ ಈತ ಜನ ನಾಟಕ ಬರೆಯಿನಕ್ಲು ಪೂರ ಗೊಬ್ಬಿನ ನಾಟಕ ಪೂರ ಪ್ರಿಂಟ್ ಆದಿತ್ತುಂಡ ಬಹುಶಃ ದಾಖಲಾತಿಲ್ಲ ಆತು ಐನೋಡಿದರೆ ಮುಕ್ಳು ಪೂರ ಕೊಡ್ತಿನದು ವಿಜಯಕುಮಾರ್ ಮುಕ್ಳು ಕೊರ್ನವು ನವೀನ್ ಪಡೀಲ್ ಬೊಕ್ಕ ಅರವಿಂದ್ ಬೋಳೆರ ಅವಾರ್ಡು ಏತ್ ಈ ಕಾಮಿಡಿ ಆ್ಯಕ್ಟರ್ಸ್ನಕ್ಲು ಸೀರಿಯಸ್ ಆ್ಯಕ್ಟರ್ನಕ್ಲು ಮುಕ್ಳು ಪೂರ ರಂಗಭೂಮಿ ಕೊರ್ನಂಚಿನ ಕೊಡುಗೆದಾಲ ಎಲ್ಲಿಯೋದಾಲತ್ತು ಕಿತ್ತೆಲ್ಲ ನಿರಂತರವಾತು ಒಂಜಿ ಮ್ಯಾಜಿಕ್ದ ಲೆಕ್ಕ ಶಿವದೂತ ಗುಳಿಗೆ ಎಂದು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲರನ್ನ ಟಪ್ಪೊಂದೊಂಜಿ ಬತ್ತನ್ನು ಈ ಒಂದು ಐನು ಚರ್ಚೆ ಮಲ್ಪನಕ್ಲು ಐಕ್ ರೆಕಾರ್ಡೆಡ್ ವಾಯ್ಸ್ ಅಂದರೆ ಈ ಒಂದೇನು ಡ್ರಾಮಾ ಈಸ್ ಎ ಡ್ರಾಮಾ ಅಂಡ ಪಾತೆರ್ ಇಜ್ಜಿ ಟೆಕ್ನಿಕಲಿ ರಿಚ್ ಆಯ್ನ ಹಿಡಿದವರ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ತೇರು ಅವು ಮಲಯಾಳ ಮುಂಡು ದುಂಬೆ ಅಂಚಿನ ಎಕ್ಸ್ಪೆರಿಮೆಂಟ್ ಆತು ಸಕ್ಸಸ್ ಆತಂಡು ಅಂಡ ತುಳು ರಂಗಭೂಮಿಗೆ ಇನ್ನು ಕಣ ಇನಿ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಇತ್ತೆ ಮೋರ್ ದೆನ್ 650 ಶೋಸ್ ಆಂಡವು ಆ್ಯಂಡ್ ಜನ ಎಕ್ಸೆಪ್ಟ್ ಮಲ್ತೇರು ತೂಯಿನಕ್ಲೆ ಆ ನಾಟಕ ಬೊಕ್ಕ ಬೊಕ್ಕ ತೂವಂದುಲ್ಲೇರು ಐತ ನಟರನಕ್ಲು ಪೂರ ಅದ್ಭುತ ಆಯ್ನ ಟೆಕ್ನಿಕಲಿ ರಿಚ್ ಡ್ರಾಮಾ ಅಂಡು ಐತ ಬೊಕ್ಕಾರು ಮೈತೇದಿಯಿಂದ ಮಲ್ತೇರು ಅವಲ ರೆಕಾರ್ಡೆಡ್ ಡ್ರಾಮಾ ಅಂದು ಪಣ್ಯ ತೂತಿಜ ನಾಟಕ ಅಂಚೆ ಜನಕ್ಲು ಸ್ಲೋಲಿ ಆತು ರಂಗಭೂಮಿನು ಒತೊನಿಯರು ಇತ್ತೆ ಉದಯವಾಣಿದ ಇಜಾಂಡ ಓ ಆಂಡ್ಲ ಒಂಜಿ ಪೇಪರ್ಡ್ ಅಡ್ವರ್ಟೈಸ್ಮೆಂಟ್ ತೂಂಡ ಒಂಜಿ 8th ಪೇಜ್ಡ್ ಫುಲ್ ತುಳು ರಂಗಭೂಮಿದ ಇರ ಐನೇ ತೂವಲಿ ಕನ್ನಡ ರಂಗಭೂಮಿ ಹಿಡಿದ್ರೆ ಜಾಸ್ತಿ ತುಳು ರಂಗಭೂಮಿಗೆ ಪ್ರಾಧಾನ್ಯತೆ ಇದ್ದದ್ದು ಪಬ್ಲಿಸಿಟಿ ಕೊರತು ತೂಪುನಂಚಿನ ಒಂಜಿ ಮಲ್ಲ ಒಂಜಿ ಇತಿಹಾಸ ಇದು ಇಟ್ ಈಸ್ ನಾಟ್ ಎ ಸ್ಮಾಲ್ ಥಿಂಗ್ ತುಳು ರಂಗಭೂಮಿ ಡೆವಲಪ್ ಆಯಿನ ಇರು ಹಿಸ್ಟ್ರಿ ತೂಂಡ ಇಟ್ ಈಸ್ ಎ ವಂಡರ್ಫುಲ್ ತುಳು ಸಿನಿಮಾಲಾಂಚನೆ ತುಳು ಇಂದುಲಾದ ತುಳು ಭಾಷೆಡ ಆಪಿನಂಚಿನ ಕೆಲಸ ಇದು ಕಂಪೇರ್ ಮಲ್ತು ತೂಂಡ ವಾ ಲ್ಯಾಂಗ್ವೇಜ್ ಇಡ್ಲಾಪುಚಿ ಜನಕ್ಲ ಇನ್ನು ಒತೊನಿಯರು ಜನಕ್ಲ ಇಕ್ಕೆ ಪ್ರೋತ್ಸಾಹ ಕೊರಿಯರು ಎಂಕ್ಲಿನ ಭಾಷೆ ತುಳು ಒಂದು ಪನ್ಪುನ ಮೋಕೆಡ ಇನ್ನು ಒತೊನಿಯರು ದಟ್ ಈಸ್ ದ ಗ್ರೇಟ್ ಥಿಂಗ್ ಎಂಕ್ಲಿನ ತುಳು ಜನಕ್ಲು ಮಲ್ತನೆ ಎಂದು ಮಾತ್ರ ತುಳುದಕ್ಲೆಗೂ ಮಾತ್ರ ಅತ್ತು ಕೊಂಕಣಿನಕ್ಲು ಸಪೋರ್ಟ್ ಮಲ್ತಾರೆ ಬ್ಯಾರಿದಕ್ಲು ಸಪೋರ್ಟ್ ಮಲ್ತಾರೆ ಅಂಚ ಪೂರ ಭಾಷೆದಕ್ಲು ತುಳು ತಾಯಿಯಿಂದೇನು
ಅಂಡ್ ಹಾಸ್ಯ ಪ್ರಧಾನ ಮಾತ್ರ ಐನಂಚಿನ ಸಬ್ಜೆಕ್ಟ್ ಬರೋದುಂಡು ಬೇತೆ ರೀತಿದು ಬರೋಂದಿಜ್ಜಿಂದ ಪಂಡ ಐಕ್ ಅಪವಾದ ಆತು ಕೆಲವು ಎಡ್ಡೆ ತುಳು ಸಿನಿಮಾಲ ಬೈದನು ಇತ್ತೀಚೆಗೆ ಶಿವಧ್ವಜ ಮಲ್ತಿನಂಚಿನ ಒಂಜಿ ಕೊರಮ್ಮೆ ಎಂದು ಪಂಪಿನ ಒಂಜಿ ಸಿನಿಮಾ ಒನ್ ಆಫ್ ದ ಬೆಸ್ಟ್ ಫಿಲಿಮ್ ಐ ಹ್ಯಾವ್ ನೆವರ್ ಸೀಡ್ ಅನ್ ಪೋತಿತ್ತಾಯ್ತು 25th ಶೋಗು ಈ ಮಣ್ಣದ ಅಂಚನೆ ಲಕ್ಕದ ಆಂಡ ಅವು ಕಮರ್ಷಿಯಲಿ ಕ್ಲಿಕ್ ಆತು ಆ ಒಂದು ಉಪರಿ ಅವು ಬಟ್ ಇಟ್ಸ್ ಎಡ್ಡೆ ಸಿನಿಮಾಡ ಇಂದೊಂದು ಆ ಒಂಜಿ ದಾಖಲೆ ಆತು ಒರಿ ಉಂಡು ಇಂಚ ತುಳು ಸಿನಿಮಾ ರಂಗಡ್ಲ ಬೊಕ್ಕ ಎಡ್ಡೆಡ್ಡೆ ಸಿನಿಮಾಲು ಬರೋಡು ಬಜಿ ಹಾಸ್ಯ ಪ್ರಧಾನವಾಯಿನಂಚಿನ ಕಥಾ ಪ್ರಧಾನವಾಯಿನಂಚಿನ ಬರೋಡು ಹಾಸ್ಯ ಪ್ರಧಾನದ ಒಟ್ಟಿಗೆ ಪಂಡ ಜನಕ್ಲು ಬರೋಡತ್ತ ಅಂಚ ಬಿಗ್ ಬ್ಲಾಸ್ಟರ್ಸ್ ಸಿನಿಮಾಲ ತುಳು ಬತ್ತನು ತುಳು ಗಟ್ಟಿ ಆತು ಒರಿ ಉಂಡು ಒಂಜಿ ವಿಶ್ವಾಸನು ಟೆಕ್ನಿಕಲಿ ಯು ಶುಡ್ ವರ್ಕ್ ಫಾರ್ ಸ್ಕ್ರಿಪ್ಟ್ ಪಾಸಿಬಿಲಿಟೀಸ್ ಆಯ್ತ ಒಂದು ನೇಟಿವಿಟಿ ಪಾಸಿಬಿಲಿಟೀಸ್ ಅವು ಪೂರ ಇತ್ತದ ಹಿಂದೆಗೆ ಸರಿಯಾಪುಂಡ ಇಂದು ಪೂರ ಆಲೋಚನೆ ಮಲ್ತದ ಒಂಜಿ 60% ಈ ಸ್ಕ್ರಿಪ್ಟ್ದ ಗಟ್ಟಿ ಇತ್ತಂಡ ಬಾಕಿದ ಅಲ್ಪ ಆರ್ಟಿಸ್ಟ್ನ ಕ್ಲೇ ಅವು ಈಗ ಎಂಕ್ಲನೇಟ್ ಎಂಚಿನ ಆತನೇ ಕೆಲವು ಸಿನಿಮಾ ತೂನಾಗ ಎಂಕ್ಲೆಗೆ ಬೇಜಾರಾಪುಂಡು ಎಂಕ್ಲೆಗೆ ಲಕ್ಕದ ಪಣಿ ನಾನು ಪುದರ ಪಣೀರ್ ಐ ಡೋಂಟ್ ವಾಂಟ್ ಟು ಮೇಕ್ ಇಟ್ ಎನಿ ಕಾಂಟ್ರವರ್ಸಿ ನಾನು ಆ ಸಿನಿಮಾದ ಬಗ್ಗೆ ವೈಯಕ್ತಿಕವಾತಿ ನಾನು ಹೇಟ್ ಮಲ್ಪೂಜೆ ಅಂಡ ಇತ್ತೆದ ಜವನಿಯರಿಗೆ ನನ್ನ ಒಂದೇ ಒಂಜಿ ಪಾತ್ರ ಎಂಚಿನ ಮುಂಡ ಸ್ಕ್ರಿಪ್ಟ್ ನೆಡ್ಡೆ ವರ್ಕ್ ಮಲ್ಪಲೆ ನಿಕ್ಲಿಗೆ ಗೊತ್ತು ಅರ್ಜೆಂಟ್ಗೆ 6ನ ಡೇಟ್ ಉಂಡು ಬೇರೆನ ಡೇಟ್ ಉಂಡು ಒಂದು ಸಿನಿಮಾ ಮಲ್ಪೇರೆ ಪೋಡ್ಸಿ ಒಕ್ಕ ವಾ ಸಿನಿಮಾ ತೂಂಡ್ಲ ಇತ್ತೆ ಎಂಕ್ಲೆನ ತುಳುಂದು ಬಂಡಿ ಬೆಟ್ಟಿಗೆ ಕಂಬಳ ಮಲ್ಪೇರು ಭೂತಕೋಲ ದೈವಕೋಲ ಒಂದು ಬುಡ್ದು ಯಕ್ಷಗಾನ ಒಂದು ಬುಡ್ನ ಬೇತೆ ಸಬ್ಜೆಕ್ಟ್ ಈಜ ಇಂದೆತ್ತ ಬಗ್ಗೆ ಎಲ್ಲ ಪಾಸಿಬಿಲಿಟೀಸ್ಲ ಆಲೋಚನೆ ಮಲ್ತಾನೆ ಒಂಜಿ ಡಿಫ್ರೆಂಟ್ ಆಯ್ನಂಚಿನ ಒಂಜಿ ಸಬ್ಜೆಕ್ಟನ್ನು ಕೊರಲು ಇತ್ತೀಚೆಗೆ ಏರೋ ಒಂಜಿ ಸಿನಿಮಾ ಮಲ್ತೇರಿ ಅಂದ್ಕೊಂಡು ಬರೀ ಆಟಿಕಳಂಜನ ಮಿತ್ತೆ ಒಂಜಿ ಸಿನಿಮಾ ಮಲ್ತೇರಿ ಅಂದು ಬಂಡದು ಅವ್ರು ಬತ್ತಿದ್ದಾರೆ ಕೋಡೆನಡ ಬತ್ತದ ಪಾತೆರದು ಪೋಯಿರಾರು ಕಾಸರಗೋಡದ ಬಗ್ಗೆ ಒಂಜಿ ಸ್ಕ್ರಿಪ್ಟ್ ಮಲ್ಪು ಎಂದು ಬಂಡದು ಆರು ಬಂಡಿರಿ ಏನೋ ಸಬ್ಜೆಕ್ಟ್ ಆಟಿಕಳಂಜ ಅಂದು ಬಂಡದು ಎಂಗೆ ಭಾರಿ ಖುಷಿ ಅಂಡು ಒಂಜಿ ಡಿಫ್ರೆಂಟ್ ಆಯ್ನ ಒಂಜಿ ಸಬ್ಜೆಕ್ಟನ್ನು ಬತ್ತಂದು ಆರು ಸಿನಿಮಾ ಮಲ್ತಾರೆ ಇಂಚ ಪಾಸಿಬಿಲಿಟೀಸ್ ಆಫ್ ಮೇಕಿಂಗ್ ಸಿನಿಮಾಸ್ ಅವು ಆಲೋಚನೆ ಮಲ್ತಂಡ ಎಂಕ್ಲೆಗ್ ತುಳು ಸಿನಿಮಾ ಎಡ್ಡೆಡ್ಡೆ ಸಿನಿಮಾಲು ಕೊರಿಯರು ಸಾಧ್ಯ ಉಂಟು ಕಮರ್ಷಿಯಲಿ ಅವು ಎಂಚ ಕ್ಲಿಕ್ ಆಪುಂಡು ಹೆಂಗೆ ಗೊತ್ತುಜೆ ಐ ಟ್ರೀಟ್ ಒನ್ ಗುಡ್ ಸಿನಿಮಾ ಆ್ಯಂಡ್ ಬ್ಯಾಡ್ ಸಿನಿಮಾ ಆತೆ ಅನ್ನು ಪನ್ಪುನ ತಂದೆ ಹೆಂಗೆ ಕೊಂಚ ಕಮರ್ಷಿಯಲ್ ಸಿನಿಮಾ ಅಂತ ಬಂದಿದೆ ಬೊಕ್ಕ ಏತೋ ಜನ ಹಾಸ್ಯ ಭಾರಿ ಅಡ್ಡೆ ಹಾಸ್ಯ ಬಂದ್ಪೇರು ಹಾಸ್ಯ ತೆಲಿಕೆನೇ ಬರ್ಪುಜಿ ಕೆಲವು ಜನಕ್ಕೆ ಬೊಕ್ಕ ಹಾಸ್ಯ ಕಾಮಿಡಿ ಈಸ್ ನಾಟ್ ಫಾರ್ ದ ಸೇಕ್ ಆಫ್ ಕಾಮಿಡಿ ಇಂದ ಕಾಮಿಡಿ ಮಲ್ಪೇರೆ ಬೋಡೋದು ಕಾಮಿಡಿ ಮಲ್ತಂಡ ಅವು ಅಪಭ್ರಂಶಲ ಆಪುಂಡು ಬೊಕ್ಕ ಹಾಸ್ಯಾಸ್ಪದಲ ಆಪುಂಡು ಹಾಸ್ಯ ಆಪುಜಿ ಅವು ಅವು ನೋಡಿದ್ರೆ ಎಂಕ್ಲನ ಜನಕ್ಲೆ ಗೊತ್ತುಜಿ ಒಂಜಿ ಸೆಕೆಂಡ್ ಆಯ್ಬೇಕು ಅಂದು ಮಲ್ತ ನಾವು ಕಾಮಿಡಿಯಿಂದ ಬಂದಿದ್ದು ನೆನಪುನಕ್ಲೆ ಜನಕ್ಲೆ ಉಳ್ಳೇರು ಆ್ಯಂಡ್ ಒಂಜಿ ಮಾತ್ರ ಸತ್ಯ ಐತದ ಕಾಲಡ್ ನಮ್ಮ ಅರ್ಥ ಮಲ್ತ ನೋಡು ಜನಕ್ಲು ಭಾರಿ ಬುದ್ಧಿವಂತರಾತೇರು ಅದು ಪೀಪಲ್ ಆರ್ ವೆರಿ ವೆರಿ ಸಿಲೆಕ್ಟಿವ್ ಇಲ್ಲತ್ತ ಬಾಕ್ಲಡ್ ನಿಕ್ಲಿಗೆ ಎಡ್ಡೆ ಸಿನಿಮಾ ಬರ್ಪುಂಡು ಇಂಚ ಒಂಜಿ ಬಟನ್ ಒತ್ತನ ಇರೇಗ ಬೋಡ ಏನಂಚಿನ ಟ್ಯಾಲೆಂಟ್ ಬರ್ಪುಂಡು ಸೊ ಎಂಕ್ಲು ತುಳು ತಕ್ಲು ಅವಾರ್ಡು ಕೊಂಕಣಿ ಅವಾರ್ಡು ರೀಜನ್ ಲ್ಯಾಂಗ್ವೇಜಸ್ ತಕ್ಲು ಭಿನ್ನವಾದ ಆಲೋಚನೆ ಮಲ್ತನ ಮಾತ್ರ ಜನ ಎಕ್ಸೆಪ್ಟ್ ಮಲ್ಪೇರು ಎಂಕ್ಲನ ಭಾಷೆಗೆ ಒಂಜಿ ಗೌರವ ಬರ್ಪುಂಡು ಎಂಕ್ಲನ ತುಳು ಸಿನಿಮಾ ರಂಗಗಳ ಒಂಜಿ ಗೌರವ ಬರ್ಪುಂಡು ನಾಟಕಗಳ ಗೌರವ ಬರ್ಪುಂಡು ಸಿನಿಮಾ ಇಂಡಸ್ಟ್ರಿ ಕಾಸರಗೋಡು ಪನ್ನಾಗ ಈರೆ ಫಸ್ಟ್ ಪನ್ನೋಲಿ ಪನ್ನಾಗ ಕಾಸರಗೋಡು ಚಿನ್ನನೇ ಒಂಜಿ ಎಡ್ಡೆ ಪುದರಾದಿತ್ತಲು ಅದಕ್ಕೆ ಕಾಸರಗೋಡದ ಪುದರಡೆ ಒಂಜಿ ಹಿರಿಯ ಪ್ರಾಥಮಿಕ ಶಾಲೆಯಿಂದ ರಿಷಬ್ ಒಂದು ಸಿನಿಮಾಲ ಮಲ್ತೇರು ಆ ಪಿಕ್ಚರ್ಲ ಇರು ತೂದಿಪ್ಪಾರು ಐಟ್ ಶಾಲೆದ ಬಗ್ಗೆ ತೋಜ ನಾವು ಎಂಚೋಂಡು ರಿಯಲಿಸ್ಟಿಕ್ ಆದ ಇತ್ತೆ ಪರಿಸ್ಥಿತಿ ಎಂಚಲು ಕನ್ನಡ ಆವಡು ತುಳು ಆವಡು ಒಂದು ಬುಡ್ದು ಮುಲ್ಪ ಮಲಯಾಳಕ್ಕೆ ಜಾಸ್ತಿ ಸರೆಂಡ್ರ ಒಂದು ಉಲ್ಲೇರು ಪನ್ಪಿನ ಒಂದು ಪಾತ್ರ ಉಂಡು ಅವು ಏತ್ ನಿಜ ಈರೆ ಪನ್ನುಡು ಯಾನ್ ಇಂಚಿನ ಮನ್ಮತ್ ರಿಷಬ್ ಶೆಟ್ಟಿ ಮಲ್ತನ ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಶೂಟಿಂಗ್ ಐನು ಮೂಜೆ ದಿನ ಬಾಕಿದ ಪೂರ ಪಿದಾಯ ಮಲ್ತಿರಾರು ಎನ್ನ ಶಾಪದ ಪಿರಾವುಡೆ ಯಾರು ಅಕ್ಲು ಶೂಟಿಂಗ್ ಮಲ್ಪನ ಅನಂತನಾಗ್ ಮತ್ತಿತ್ತೇರು ಅಪ್ಪ ಅನಂತಣ್ಣ ಪಂಡೆ ಬಲ್ಲೆ ಇಲ್ಲ ಒಣಸ್ ಮಲ್ಪರ ಇದು ಉಂಟು ಅಪ್ಪಗ ನಿಂಗೆ ಗೊತ್ತಾಯಿನಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮುಳ್ಳು ಶೂಟಿಂಗ್ ಒಂದು ಉಂಡು ಏತೋ ಜನ ಎಡ ಆಫ್ಟರ್ ಸಿನಿಮಾ ಏನಡ ಕೇಂದ್ರಿ ಚಿನ್ನರಿ ಈರ್ದಾನ ಇಜ್ಜಾಂಡ ಆ ಸಿನಿಮಾಡು ಏನು ಮಂಡೆ ಏನು ಪೋತು ಡೈರೆಕ್ಟ್ ಕ್ಯಾಮ್ರಾದ ಎದುರು ಅಂತೀರ ಪೂಜೆ ಅಕ್ಲು ಕೇಂದ್ರವಿನಿ ಪೋತು ಏನದಾನು ಐ ಡೋಂಟ್ ನೋ ಎಂಕ್ ಉಪ್ಪುನಂಚಿನ ಪಾತ್ರ ಇತ್ತಿದ್ದಾನೆ ಅನ್ನು ಮಲ್ತೋದೆ ಬಹುಶಃ ಆ ಟೈಮ್ ಬಿಡಿ ಎಂಕಲ ರಿಷಬ್ ಆತ ಗುರ್ತ ಇಜ್ಜಾಂದಿ ನಡೆದವರು ಅಂಚ ಗ್ಯಾಪ್ ಪೆರೆ ಯಾವು ಎಡ್ಡೆ ಸಿನಿಮಾ ಮಲ್ತಾರ ಕಾಸರಗೋಡದ ಒಂಜಿ ಲ್ಯಾಂಗ್ವೇಜಿನ ಪತ್ತದು ಮಲ್ತದೇರು ಅವೆಲ್ಲ ಕ್ಲಿಕ್ ಆತಂಡು ಕಾಸರಗೋಡದ ಪುದರಡು ಕಾಸರಗೋಡು ಸಿನಿಮಾ ರಂಗಡು ಬಹುಶಃ 1979 ಇಂಡಸ್ಟ್ರಿಗೆ ಅನ್ನು ಪೋಯ್ನಾಯಿ ಐತ ದುಂಬು ಏರಿತೇರಿಂದ ಎಂಕ ಗೊತ್ತಿಜಿ ಅನ್ನ ಇತಿಹಾಸ ತೂಯರ ಪೋತಿಜಿ ಅಂಡ್ ಐತ ಬೊಕ್ಕ ಸುಮಾರು ಜನ ಐತೆ ಕಿರಣ್ ರಾಜ್ ಚಾರ್ಲಿ ಪಿಕ್ಚರ್ ಮಲ್ತೇನೆ ಕಾಸರಗೋಡದ ಎಂಕ್ಲನ್ ನಾಟಕದ ಎಂಕ್ಲನ್ ಎದುರುಡೆ ಮಲ್ಲ ಇನ್ನ ಜೋಕ್ಲು ಇತ್ತೆ ಪುರ ನ್ಯಾಷನಲ್ ಲೆವೆಲ್ ಪುರ ಪುದರ್ ಮಲ್ತೇರು ಅವೇ ರೀತಿ ಶಿವಧ್ವಜ ಗಗ್ಗರ ಸಿನಿಮಾ ಮಲ್ಪನ ಮುಖಾಂತರ ಆರ್ಲ ನ್ಯಾಷನಲ್ ಲೆವೆಲ್ ಅವಾರ್ಡ್ ತೆಗೆದಿರು ಅಂಚನೆ ಸುಮಾರು ಜನ ಕಾಸರಗೋಡದಕ್ಲು ಪೋತು ಬ್ಯಾಂಗ್ಳೂರು ಎಲ್ಲೆಲ್ಲ ರೋಲ್ ಪುರ ಮಲ್ತಿದ್ದುಲ್ಲೇರು ಸಿನಿಮಾ ಸಾಹಿತ್ಯ ಕ್ಷೇತ್ರಗಳ ಕೆಲಸ ಮಲ್ತಿನಕ್ಳುಲ್ಲೇರು ವೇಣುಗೋಪಾಲ ಕಾಸರಗೋಡು ಬರೆಯಿನಂಚಿನ ಜಿಮ್ಮಿಗಲ್ಲು ಒಂದು ಬಂದು ಕತೆ ವಿಷ್ಣುವರ್ಧನ್ಗೆ ಸಿನಿಮಾ ಆತಂದು ಐನಡ್ದರ
ಕಾಸರಗೋಡುಗೂ ಬೊಕ್ಕ ಸಿನಿಮಾ ರಂಗಗೂ ಭಾರಿ ಕನೆಕ್ಷನ್ ಉಂಡು. ಕಾಸರಗೋಡು ಬೇಕಲ ಕೋಟೆಡು ಕನ್ನಡದ ಜಾಸ್ತಿ ಸಿನಿಮಾಲು ಮೂಲ ಶೂಟಿಂಗ್ ಆವೊಂದಿತ್ತು. ಸಾಗರ್ ದೀಪ ಪನ್ಪಿನ ಒಂಜಿ ಶೂಟಿಂಗ್ ನಾಗಾಭರಣ ಡೈರೆಕ್ಟ್ ಮಲ್ತೇನೆ, ಯಾನೇ ಆ್ಯಕ್ಟ್ ಮಲ್ತೇನೆ. ಸಿನಿಮಾ ಬೇಕಲ ಕೋಟೆಡು ಶೂಟಿಂಗ್ ಮಲ್ಪರೆ ಯಾನೇ ನಾಗಾಭರಣರಿಗೆ ಅಡ್ವೈಸ್ ಮಲ್ತದ ಇಲ್ಲಿ ಮಲ್ತಿದ್ದೇರು. ಆಯ್ತು ಬೊಕ್ಕ ಶಿವರಾಜ್ ಕುಮಾರ್ ಅವಾರ್ಡ್, ಜಗ್ಗೇಶ್ ಅವಾರ್ಡ್, ಶಶಿಕುಮಾರ್ ಅವಾರ್ಡ್, ಸುಮಾರು ಜನ ಮಸ್ತ್ ಆ್ಯಕ್ಟರ್ ನಕ್ಲು ಕಾಸರಗೋಡಿಗೆ ಬರ್ತದು ಮೂಲು ಉಂತದು. ಬೇಕಲಕೋಟೆ ಹೋತು, ಚಿತ್ರರಂಗಡ್ ಹೋತು, ಅಕ್ಲೆ ಪೂರ ಕಾಸರಗೋಡದ ಬಗ್ಗೆ ಅಕ್ಲೆ ಗೊತ್ತು ಬೊಕ್ಕ ಮೂಳು ಬತ್ತನೆ ಎಂಕ್ ಫೋನ್ ಮಲ್ತೊಂತೀರಿ ಯಾನು ಪೋತು ಅಕ್ಲೆ ಸಹಾಯ ಮಲ್ತೊಂದಿತ್ತೆ. ಎಂಕ್ಲೆನ ಊರ್ದ ಒಂಜಿ ಬೇಕಲಕೋಟೆ ಇಡೀ ಸಿನಿಮಾಗೆ ಬರೋಡು ಒಂದು ಪನ್ಪಿನ ಅಂಚಿನ ಒಂಜಿ ಇರ್ತದೆ ಸ್ವಾರ್ಥಲ. ಎಂಕ್ಲೆನ ಊರ್ದ ಪುದರ್ ಬರ್ಪುಂಡತ ಅಂದು ಪನ್ಪಿನ ಅಂಚಿನ ಒಂಜಿ ಸ್ವಾರ್ಥ ಇರ್ತದೆ. ಅಂಚ ಮಸ್ತ್ ಜನ ಎಂಕ್ಲಿನ ಸಿನಿಮಾಡ ಕೆಲಸ ಮಲ್ತಿದ್ದೀರಿ. ಯಾನು ಎನ್ನ ಪಪ್ಪ ಮಲ್ತೀನಿ ಈ ಅಂಗಡಿ ಸೋಮವಾರ ಹಿಡಿದು ಶುಕ್ರವಾರ ಮುಟ್ಟ ಸೀರಿಯಲ್ ಲೆಕ್ಕ ಮೂಳು ಹೊತ್ತದು, ಶನಿವಾರ ಎಲ್ಲ ಆಯ್ತಾರಲ್ಲ 2 ದಿನ ಕಲ್ಚರಲ್ ಆ್ಯಕ್ಟಿವಿಟೀಸಿಗೆ ಬೋಡಾದಿದ್ದು. ಎನ್ನ ಇಲ್ಲದ ಮಿತ್ತೆ ಅನ್ನೋ ಒಂಜಿ ಥಿಯೇಟ್ರ್ ಮಲ್ತದು, ತಿಂಗಳಿಗೆ ಒಂಜಿ 2-3 ಪ್ರೋಗ್ರಾಮ್ ಮಲ್ತದು. ರಂಗಚಿನ್ನಾರಿ ಕಾಸರಗೋಡು ಒಂದು ಪಂಜಿ ಒಂಜಿ ಟ್ರಸ್ಟ್ ಮಲ್ತದು. ಐಟ್ ಶಾಲೆದ ಜೋಕ್ಲೆಗ್ ಕಲ್ಪಾವುಡು ಒಂದು ಪನ್ಪಿನ ವಿಷಯ 3000 ಜೋಕ್ಲೆಗ್ ಎಂಕ್ಲು ನಾಡಗೀತೆಯನ್ನು ಕಲ್ಪಾದು. ಅಕ್ಲೆಗೆ ನಾನು ಜಯ ಭಾರತ ಜನನೀಯ ತನುಜಾತೆ ಎಂದು ಪನ್ಪಂಜಿನ ಗೀತೆ ಅವು ನಾಡಗೀತೆ. ಬೊಕ್ಕ ತಾಯೆ ಬಾರ ಮೊಗವತವರ ಕನ್ನಡಿಗರ ಮಾತೆಯಿಂದ ರಾಷ್ಟ್ರಕವಿ ಗೋವಿಂದ ಪೈಗಳು ಬರೆಯಿನಂಚಿನ ಆ ಪದ್ಯಲ ಕಲ್ಪ ಒಂದು. ರಂಗ ಸಂಸ್ಕೃತಿಯಿಂದ ಥಿಯೇಟ್ರ್ ಟ್ರೈನಿಂಗ್ ಕ್ಯಾಂಪ್ ಜೋಕ್ಲೆ 4000 ಜೋಕ್ಲೆ ಕಲ್ಪಾದು. ನಮ್ಮನ ಕನ್ನಡದ ಶಾಲೆದ ಜೋಕ್ಲೆಗೆ ಎಂಕ್ಲನ ಎಂಕ್ ಗೊತ್ತಿತನ ಆರ್ಟನ್ನು ಕಲ್ಪಾವನಂಚಿನ ಮಹಾ ಒಂಜಿ ಯಜ್ಞ. ಭರತನಾಟ್ಯ ಸಂಬಂಧಪಟ್ಟ ಮುದ್ರೆ ಎಂಚಿನ ಅಂದು ಕಲ್ಪವೊಂದು ಇಂಚ ನಿರಂತರವಾದ ಕಾಸರಗೋಡದ ಕನ್ನಡದ ಶಾಲೆಗಳು ನಿರಂತರವಾದ ಎನ್ನ ಕೆಲಸ ನಾನು ಮಲ್ತೊಂದಿಲ್ಲ. ಪ್ಲಸ್ ಸಂಗೀತೋತ್ಸವ, ನಾಟಕೋತ್ಸವ, ಯಕ್ಷಗಾನ ಉತ್ಸವ, ಇತ್ತೆ ಸ್ವರ ಚಿನ್ನಾರಿ ಎಂದು ಭಕ್ತಿ ಭಾವಗೀತೆಗಳದ ಒಂಜಿ ಕಾರ್ಯಕ್ರಮ ಸಪ್ರೇಟ್ ಒಂಜಿ ಯೂನಿಟ್ ಮಲ್ತದೆ. ಸ್ವರ ಚಿನ್ನಾರಿ ಎಂದು ಕೊಂಜೊಕ್ಲೆಗೆ ಬೋಡೋದೇ ಒಂದು ಯೂನಿಟ್ ಮಲ್ತದೆ. ನಾರಿ ಚಿನ್ನಾರಿ ಎಂದು ಬಂಡದು ಅವು ತಿಂಗಳು ನಿರಂತರ ಚಟುವಟಿಕೆ ಮಲ್ಪನ ಮುಖಾಂತರ ಈ ಮಣ್ಣುಡು ಎಂಕ್ಲು ದಾನಾಡ್ಲ ಒಂಜಿ ಕೊರಡು ಎಂಕ್ಲು ಉಪ್ಪು ಅಂದು ಪಂಪಿನ ಒಂಜಿ ಸದಾಶಯ ಎಂಕ್ ಉಂಡು. ನೋಡಿದರೆ ಎಂಕ್ಲು ಪೂರ ಸೇರಿದು ಈ ಕೆಲಸ ಮಲ್ತೊಂದಿಲ್ಲ. ಕನ್ನಡ ಮತ್ತು ಕಲ್ಚರಲ್ ಡಿಪಾರ್ಟ್ಮೆಂಟ್ದಕ್ಲು ಅನುದಾನ ಕೆಲವು ಕಾರ್ಯಕ್ರಮಗಳು ಎಂಗ್ಲಿಗೆ ಕೊರೊಂದಿಲ್ಲ. ಅಂಚ ನಿರಂತರವಾದ ಕಾಸರಗೋಡದ ಕನ್ನಡಿಗರನ್ನ ತುಳುವೇರ್ನ ಮುಕ್ಳಿನ ಸಂಪರ್ಕಡುಳ್ಳೆ ಕೇರಳ ಸರ್ಕಾರದಕ್ಲು ಕೊಂಕಣಿ ಅಕಾಡೆಮಿ ಮಲ್ತೇರು. ಅಂಡ ಕೊಂಕಣಿ ಅಕಾಡೆಮಿ ತಿರುವನಂತಪುರಕ್ಕೆ ಮಾತ್ರ ಸೀಮಿತ ಅಂಡು ಸುಮಾರು ವರ್ಷಗಳ ದುಂಬು ಅಕ್ಲು ಒಂಜಿ ತುಳು ಅಕಾಡೆಮಿಯಿಂದ ಮಲ್ತೇರು. ಕೇರಳ ಸರ್ಕಾರ ಮಲ್ತೇನ ತುಳು ಅಕಾಡೆಮಿಗೆ ಯಾನು ದಾಲ ಕಮೆಂಟ್ ಮಲ್ಪುಜಿ ದಯಪಂಡ ಹೈಕ್ ಬಜೆಟೇಜಿಂದ ಪಣೊಂದಿತ್ತೇರಿ ಹಿಂಗೆ ಗೊತ್ತಿಜಿ. ಅಂಡ ತುಳು ಅಕಾಡೆಮಿಗೆ ಒಂಜಿ ಮಂದಿರ ಕಟ್ಟಿಯರು ಮೂಳು ಮಂಜೇಶ್ವರದ ಕೈತಲು ಅಲ್ಪ ಆ್ಯಕ್ಟಿವಿಟೀಸ್ ನಾನು ಆವಡು. ಬಹುಶಃ ತುಳುವೇರಿಗೆ ಬೋಡಾದು ಬೊಕ್ಕ ಜಾಸ್ತಿ ಕೆಲಸ ಮಲ್ಪಂಚಿನ ಅವಕಾಶ ತುಳು ಅಕಾಡೆಮಿ ಮಲ್ಪೋದಾನ ಹಿಂಗೆ ಗೊತ್ತಿಜಿ. ಆ ಸಂಪರ್ಕ ಇಜ್ಜಿ ಹಿಂಗೆ ಅವು ಸರ್ಕಾರದಕ್ಲು ಮಲ್ತಿನಂಚಿನ ಒಂಜಿ ಅಕಾಡೆಮಿ ಅವು ಅಲ್ಲ ಓಲು ಇತ್ತಲ್ಲ. ತುಳು ಅಕಾಡೆಮಿ ಅವಾರ್ಡು, ಕೊಂಕಣಿ ಅಕಾಡೆಮಿ ಅವಾರ್ಡು ಸರ್ಕಾರಿ ಪ್ರಾಯೋಜಿತ ಆಯ್ನಂಚಿನ ಹೇಳಿದಾರೆ. ಮುಳ್ಳ ಕಾಸರಗೋಟ್ಲ ನಾನು ದುಂಬುಗು ಆಯ್ತಾ ಇಂದ ಅವಡು ತುಳು ಲಿಪಿ ಕಂಡು ಪತ್ತಿನಾರೆ ಕಾಸರಗೋಡದ ವೆಂಕಟರಾಜ ಪುಂಚಿತಾಯರು ಆರೆಲ್ಲ ಕಾಸರಗೋಡದಾರೆ ಎಡ್ನೀರ್ದಾರೆ. ತುಳುಕು ಕನ್ನಡಗೂ ಕೊಂಕಣಿಪುರ ಸಪೋರ್ಟ್ ಮಲ್ಪನಂಚಿನ ಶ್ರೀ ಎಡ್ನೀರು ಮಠದ ಸ್ವಾಮೀಜಿಲು ಮುಳ್ಳುಳ್ಳೇರು ನಿತ್ಯ ನಿರಂತರ ಯಕ್ಷಗಾನದ ಕಾರ್ಯಕ್ರಮ ಮಲ್ಪುಲ ಆ ಒಂದು ನೋಡಿದ್ರೆ ಕಾಸರಗೋಡು ಇರು ಬೆಂಗಳೂರು ಕುಡ್ಲ ಈ ಭಾಷೆಗೆ ಓಳ್ಳ ಕಂಪೇರ್ ಮಲ್ತಂಡ ಕಾಸರಗೋಡು ಹೈಯೆಸ್ಟ್ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಹಾಕೊಂಡು ಮಾಡ್ಕೊಂಡು ಧೈರ್ಯಡ್ ಬನೋಲಿ ಮಾತ್ರ ಅದು ಮೂಳು ತುಂಬ ಮಸ್ತ್ ಸಂಘ ಸಂಸ್ಥೆಯಲ್ಲ ಪೂರ ಜನ ಅಕ್ಲಕ್ಲೇನ ಮಾಡಿ ಕನ್ನಡದ ಕೆಲಸ, ಕೊಂಕಣಿ ಕೆಲಸ, ತುಳು ಕೆಲಸ ಮಲ್ತ ಒಂದು ಪೇರು ನೋಡಿದ್ರೆ ಪೂರ ಕಡಿಮೆ ಆಗ್ತದೆ ಜಪಗ ತುಳು ಭಾಷೆ ಪಾತ್ರನಕ್ಲ ಸಂಖ್ಯೆ ಕಡಿಮೆ ಆತಿಜಿ ಇದಾಯ ಬಂಡ ಐತೆ ಕೈಯಾರ ಕಿಂಜಂಡ್ರ ಏನೋ ಮಾತೃಭಾಷೆ ಮೂಳು ಕಾಸರಗೋಡದ ಒಂಜಿ ಬ್ಯೂಟಿ ಅಂಚಿನ ಅಂದು ಬಂಡ ಕಾಸರಗೋಡು ಕನ್ನಡ ನಾಡು ಒಂದು ಬಂದ ಎಂಕ್ಲು ಹೋರಾಟ ಮಲ್ತಂಡಲ್ಲ. ಕೈಯಾರ ಕಿಂಜಂಡ್ರೈನ ಮಾತೃಭಾಷೆ ತುಳು ಅಂಡಲ, UP ಕುಣಿಕೊಳ್ಳ XMLನ ಮಾತೃಭಾಷೆ ತುಳು ಅಂಡಲ, AV ಶಾನ್ಭೋಗ್ ಅಡೂರು ಉಮೇಶ್ ನಾಯಕರನ್ನ ತುಳು ಅಂಡಲ, ರಾಷ್ಟ್ರಕವಿ ಮಂಜೇಶ್ವರ ಗೋವಿಂದ ಪೈಲು ಕೊಂಕಣಿ ಆಂಡಲ, ಕುಂಬ್ಳೆ ಸುಂದರ ರಾಯರನ್ನ ಮಾತೃಭಾಷೆ ಮಲಯಾಳಿ ಆಂಡಲ, ಎಂಕ್ಲನ ವೇಣುಗೋಪಾಲರ ಹವ್ಯಕ ಆಂಡಲ, ಪೆರ್ಲ ಕೃಷ್ಣ ಭಟ್ರು ಕರಾಡ ಆಂಡಲ, ಎಂಕ್ಲು ಫೈಟ್ ಮಲ್ಪನ ಒಂಜೆ ಇಂಚಿನ ಬಂಡ ಕಾಸರಗೋಡು ಕನ್ನಡ ನಾಡು. ನೋಡಿದರೆ ವಿ ಆರ್ ಅಬೌವ್ ದೀಸ್ ಆಲ್ ಥಿಂಗ್ಸ್. ಲ್ಯಾಂಗ್ವೇಜ್ ಹಿಡಿದ್ಲ ಮಸ್ತ್ ಅದು ಎಂಕ್ಲು ಕಾಸರಗೋಡದಕ್ಲು ಕನ್ನಡದಕ್ಲು ಈ ವಿಷಯ ಎಂಕ್ಲು ಒಟ್ಟಾದುಲ್ಲ. ಮುಳು ಕರ್ನಾಟಕ ಸಮಿತಿ, ಕನ್ನಡ ಸಾಹಿತ್ಯ ಪರಿಷತ್ ಮುಕ್ಳು ಪೂರ ಕೆಲಸ ಮಲ್ತೊಂದಿಲ್ಲ. ಏತೋ ಸಂಘ ಸಂಸ್ಥೆಯಲ್ಲಿ ನಾಟಕ ಮಲ್ತೊಂದಿಲ್ಲ, ಹವ್ಯಾಸಿ ನಾಟಕ ನೋಡಿದ್ರೆ ಪೂರ ಮೆಗ್ಗೆ ಪಲಯ ಲೆಕ್ಕ, ಒಂಜಾಪೆ ಜೋಕ್ಲೆ ಲೆಕ್ಕ ವಾ ಭಾಷೆಗಳ ಮೀರ್ದಾಯಿನಂಚಿನ ಒಂಜಿ ಸಂಬಂಧ ಇಂಕ್ಲು ದಿವೊಂದು ಇಲಿಕ್ಲ ಎಡ್ಡೆಡುಳ್ಳ ಇಂಚಿನ ಒಂಜಿ ಎಡ್ಡೆ ಊರು ಎಡ್ಡೆ ಇಂಚಿನ ಮಲ್ಪ
ದಿನಪೋಯಿ ಲೆಕ್ಕನೆ ಕನ್ನಡದ ಜನಸಂಖ್ಯೆ ಕಡಿಮೆ ಆದ ಪೆರೆಯಾವು ಕಾಸರಗೋಡದ ಕನ್ನಡ ಶಾಲೆಡ್ ವಿದ್ಯಾರ್ಥಿನಕ್ಲಿನ ಸಂಖ್ಯೆ ಕಡಿಮೆ ಆದ ಪೆರೆಯಾವು ಆಂಡ ಎಂಕ್ಲೆನ ಇತ್ತನ ತುಳುವೇರ್ನ ಕೊಂಕಣ್ನಕ್ಲೆನ ಬ್ಯಾರಿನಕ್ಲೆನ ಕನ್ನಡದಕ್ಲೆನ ಉಳ ಇತ್ತನ ಆ ಸಂಬಂಧ ಬೊಕ ಮೋಕೆ ಯಾಪಲ ಕಡಿಮೆ ಆತಿಜಿ ಅವೇ ಈ ಮಣ್ಣದ ವೈಶಿಷ್ಟ್ಯ. ಮಸ್ತ್ ಜನ ಪುದರ್ದೊಟ್ಟಿಗೆ ಊರ್ದ ಪುದರ್ ದೀಂಡಲ ಅಕ್ಲು ಊರುಡು ಪುಜೇರು ಆಂಡ ಈರು ಅವೇ ಊರುಡು ಇತ್ತದು ಬೊಕ ಕಾಸರಗೋಡದ ಪುದರ್ನ ಬೇತೆ ಕಡೆಗೆ ಮಲ್ತಂದುಲ್ಲಾರು ಮುಲ್ಪ ಈ ಒಂಜಿ ಎನ್ನಂದಿಲ ಕಂಚಿನ ಒಂಜಿ ವ್ಯಾಪಾರ ಎಂಚ ಉಲ್ಲಾರು. ಯಾನು ಪಪ್ಪಡ ಪಣ ಅಂದೆ 1979 ಊರು ಬಿಡ್ದು ಬೆಂಗಳೂರಿಗೆ ಪೋಯ್ನಾಯಿ ಬೊಕ್ಕ ವನಸಗದಾಲ ಗತಿಜ್ಜ ಅಂದೆ ಅಲ್ಪ ಏರ್ಲ ಕೊರೆಂದ ಟೈಮ್ ಉಡಿ ನಾನು ಪಣಿಯ ಮಗಬಿಡತ್ತೆ ಎನ್ನ ಗೋಲ್ಡ್ ಮೆಡಲನ್ನೇ ನಾನು ಮಾರದು ಇಂಚಿ ಬರ್ತಿನಾಯಿ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್. ಐ ಸ್ಟಡಿಡ್ ಇನ್ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಎನ್ನ ಪಪ್ಪಗದಾಲ ಮನಸ್ಸಿಜ್ಜಾಂಡು ವೇಣುಗೋಪಾಲ ಕಾಸರಗೋಡು ನಾನು ಗಿರೀಶ್ ಕಾಸರವಳ್ಳಿಗೆ ಪರಿಚಯ ಮಲ್ತೇರು ಆರು ಒಂಜಿ ಆಹುತಿ ಇಂದು ಬಣ್ಪುನ ಒಂಜಿ ಕಾದಂಬರಿ ಬರೆಯೋದು ಅವು ಸಿನಿಮಾ ಮಲ್ಪೆರೆ ಬೋಡಾತ್ ಗಿರೀಶ್ ಕಾಸರವಳ್ಳಿ ಸಿಲೆಕ್ಟ್ ಮಲ್ತದು ಬ್ಯಾಂಗ್ಳೂರ್ದು ಆದರ್ಶ್ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ದಕ್ಲಿಗೆ ಅವು ವಿದ್ಯಾರ್ಥಿನಕ್ಲಿಗೆ ಆ ಸಿನಿಮಾ ಮಲ್ಪೆ ಎಂದು ಬಂದಾಗ ಏನಲ್ಲ ಅಡಿಗ್ಲೆತ್ತೊಂದು ಪೋತ ಇಟ್ಟು ಸೇರ್ಪಾಯರು ಟ್ರ್ಯಾಜಿಡೀಸ್ ಆ ಸಿನಿಮಾ ಇನಿಕ್ಲ ಆತಜಿ ಆಂಡ ಆ ಕಥೆತ ಬೇತೆ ಬೇತೆ ಸುಮಾರು ಪಿಕ್ಚರ್ ಆಂಡ್ ಪ್ರಾಯ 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 ಪೂರ ಆಸ್ಫೋಟ ನಾಗಭರಣ ಮಲ್ತನ ಪೂರ ಆಹುತಿದ ಒಂಜೊಂಜಿ ತುಂಡುಲ್ನು ಪತ್ತದೇ ಆ ಸಿನಿಮಾ ಆಹುತಿ ಪುದರ್ಡ್ ಒಂಜಿ ಪಿಕ್ಚರ್ ಹೊತ್ತಿತ್ತಂತೆ ಅವು ಮಲ್ತಿದ್ದಾರೆ ಯಾನ ಆಹುತಿ ಒಂದು ಕಾದಂಬರಿ ಆಂಡ್ ಯಾನ ಆ್ಯಕ್ಟ್ ಮಲ್ತಿನ ಆಸ್ಫೋಟಡ್ ಆ ಸಬ್ಜೆಕ್ಟ್ ಇತ್ತಿನ ಅವೇ ಸರ್ ಪೊಕ್ಕ ಎಂಕ್ಲು ಎಲ್ಲಿ ಒಪ್ಪನ ಏನ ಪಪ್ಪ ಬಾರಿ ಬಡತನ ನಡೀತೀರು ಅಂಚ ಆರು ಒಂಜಿ ಎಲ್ಲಿ ಒಂಜಿ ಫ್ರೇಮ್ ಪಾಡು ನಂಚಿನ ಒಂಜಿ ಅಂಗಡಿ ಆರು ಒಂಜಿ ವಕೀಲರ್ನ ಗುಮಾಸ್ತೆ ಆತಿತ್ತೇರು ಪೆಟ್ರೋಲ್ ಪಂಪುಡು ಪೆಟ್ರೋಲ್ ಬುಡ್ಪುನಾರು ಅದು ಕೆಲಸ ಮಲ್ತಿತ್ತೇರು ಭಾರಿ ಬಂಗಡಿತಿನ ಪಪ್ಪಗೆ 4-5 ಜನ ಮೆಗ್ಗೆನಕ್ಲು ವನಸಗ ಗತಿಜ್ಜ ಅಂದೆ ಊರು ಬಿಡ್ದು ಬಾಂಬೆ ಪೋಯ್ನೆ ಎಡ್ಡೆಡುಳ್ಳಿರ ಆ ವಿಷಯ ಬೇತೆ ಅಪಗ ಎನ್ನ ಪಪ್ಪ ಸ್ಲೋಲಿ ಕಾಸರಗೋಡು ಸ್ಟೇಷನರಿ ಅಂಗಡಿ ಮಲ್ತೆ ಗಿರಿಧರ್ ಸ್ಟೋರ್ಸ್ ಅಂದು ಬಂಡದು ಸುಮಾರು 80 ವರ್ಷದ ದುಂಬು ಅಂಗಡಿ ಮಲ್ತಿತ್ತೇರಿಗೆ ಅಂಚ ಆರು ಬಂಗ ಬತ್ತದು ಎಂಕ್ಲು ಎಲ್ಲಿ ಒಪ್ಪನಾಗ ಎಂಕ 5ನೇ ವರ್ಷ ಪ್ರಾಯನಾಗನೇ ನಾನು ಪಪ್ಪನ ಅಂಗಡಿ ಇಡ್ತುಕೊಂಡು ಅಲ್ಪ ಸ್ಟೇಷನರಿ ಶಾಪು ಶಾಲೆದ ಪುಸ್ತಕಗಳು ಅಂಚೆ ಕನ್ನಡದಕ್ಲು ಪೂರ ಎನ್ನ ಅಂಗಡಿದಕ್ಲಿಗೆ ಬರೋದಿದ್ದಾರೆ ಬೊಕ್ಕ ಸ್ಲೋಲಿ ಅನ್ನ ಪಪ್ಪ ಮೆಟಲ್ ಹೌಸ್ ಅದು ಏನು ಚೇಂಜ್ ಮಾಡ್ತೀರಿ ಕಾಸರಗೋಡಿಗೆ ಫಸ್ಟ್ ಸ್ಟೇನ್ಲೆಸ್ ಸ್ಟೀಲ್ ವೆಸಲ್ಸನ್ನು ಕಣೈನ ಪಪ್ಪ ಅಂಚನೆ ಬ್ರಾಸ್ದ ಐಟಮನ್ನು ಕಣೈರೇನ ಪಪ್ಪ ಅಂಚ ಪಪ್ಪ ಅಲ್ಪ KSRTCದ ಬಿಲ್ಡಿಂಗ್ ಹೊಸತಾನೆ ಎಂಕ್ಲಿಗೆ ಅಲ್ಪಡ್ದು ಗೆಟ್ಔಟ್ ಮಾಡ್ತೀರಿ ಅಂಚೆ ಯಾನು ಈ ಇತ್ತಿನ ಅಂಗಡಿಗೆ ಯಾನು ಬರ್ತದೆ 25ನೇ ವರ್ಷ ಅಂಚೆ ಇಂದಿನ ಒಂಜಿ ಡಿಫ್ರೆಂಟ್ ಆದ ಮಲ್ಪಡೊಂದು ಮಣ್ಣ ಕಾಸರಗೋಡು ಸ್ಟೇನ್ಲೆಸ್ ಸ್ಟೀಲ್ಲ ಬ್ರಾಸ್ದಕ್ಕೆಲ್ಲ ಸುಮಾರು ಜನ ಬ್ಯಾರ ಶುರು ಮಲ್ತೇರು ಕಾಂಪಿಟೇಷನ್ ಸುರಾಂಡು ಐಕೆ ಯಾನು ಭಿನ್ನವಾದ ಒಂಜಿ ಯೋಚನೆ ಮಲ್ತೇನೆ ಅಂಚಿನ ಬಂದು ಯಾನು ಪೂರ ಊರು ಸುತ್ತೊಂದಿತ್ತೆ ಅದು ಬಂಡದು ಹ್ಯಾಂಡಿಕ್ರಾಫ್ಟ್ಸ್ ಒಂದು ಪಂಪಿನ ಒಂಜಿ ಸಬ್ಜೆಕ್ಟ್ ಅನ್ನೋದು ಇದು ಎನ್ನ ಅಂಗಡಿನ ಯಾನು ವಿಸ್ತಾರ ಮಲ್ತ ಒಂದು ಬತ್ತೆ ಯಾನು ನನಗೆ ಕರ್ನಾಟಕದ ಏತೋ ಐಟಮ್ಸ್ ಎನ್ನ ಅಂಗಡಿ ಉಂಡು ಯಕ್ಷಗಾನದು ಬ್ಲ್ಯಾಕ್ ಮೆಟಲ್ಸ್ ಹೈದರಾಬಾದ್ ಉತ್ತರ ಪ್ರದೇಶದ ಬತ್ತಿನಂಚಿನ ಸಾಮಾನು ಒಂದು ಪೂರ ಕರ್ನಾಟಕದ ಸಾಮಾನು ಒಂದು ಪೂರ ಕೇರಳದ ಸಾಮಾನು ಇಂಚಿನ ಪೂರ ಮೆಟೀರಿಯಲ್ಸ್ ಒಂದು ಪೂರ ಕರ್ನಾಟಕದ ಇಂಚಿನ ಪೂರ ಹ್ಯಾಂಡಿಕ್ರಾಫ್ಟ್ಸ್ ದಕ್ಲಿನ ಐಟಮ್ ಇತ್ತನು ಇಂಚಿನ ಪೂರ ಐಟಮ್ಸ್ ಕಾಸರಗೋಡು ಎಕ್ಸ್ಕ್ಲೂಸಿವ್ ಆದ ಇಂದು ಉಪ್ಪುನ ಎನ್ನ ಅಂಗಡಿ ಮಾತ್ರ ಅಂದ ಅಭಿಮಾನದ ಪಣಿಯರ ಆಪುಣಿಗೆ ಸುಮಾರು ವೆರೈಟೀಸ್ ಉಂಡು ಯು ಕ್ಯಾನ್ ಒಂಜಿ ವಿಡಿಯೋ ನಿಂಚ ತಿರ್ಗಾಂಡ ಎಂದು ಪೂರ ಐಟಮ್ಸ್ ಪೂರ ಮೊರಾದಾಬಾದ್ ಮುಲ್ಪಡ್ದು ಬತ್ತಿನ ಅಂಚಿನ ಹ್ಯಾಂಡಿಕ್ರಾಫ್ಟ್ಸ್ ಒಂದು ಪೂರ ಇಟ್ಸ್ ಆಲ್ ಬ್ರಾಸ್ ಐಟಮ್ಸ್ ಒಂದು ಪೂರ ಒಂದು ಪೂರ ಬ್ರಾಸ್ ಐಟಮ್ಸ್ ಎಂದು ಪೂರ ಡಿಫ್ರೆಂಟ್ ಐನಂಚಿನ ಒಂದು ಪೂರ ಇಂದು ಪೂರ ಕರ್ನಾಟಕದ ಮೆಟೀರಿಯಲ್ಸ್ ಒಂದು ಪೂರ ಹೈದ್ರಾಬಾದ್ ಬೇಸ್ಡ್ ಮಿತ್ತಿತನ ಬ್ಲ್ಯಾಕ್ ಮೆಟಲ್ಸ್ ಪೂರ ಹೈದ್ರಾಬಾದಿಂದ ಈ ಬ್ಲ್ಯಾಕ್ ಮೆಟಲ್ಸ್ ಇದು ಪೂರ ಆಂಧ್ರ ಪ್ರದೇಶ್ ಇಂಚವಲ್ಲ ಒಂದು ಪೂರ ಕೇರಳದ ಒಂದು
ಹ್ಯಾಂಡಿಕ್ರಾಫ್ಟ್ಸ್ ಪೂರ ವೈಟ್ ಮೆಟಲ್ಸ್ ಪೂರ UP ಹಿಡ್ದು ಬರ್ಕೊಂಡು ಚೆನ್ನ ಒಂದು ಕೇರಳ ಬೋಟ್ ಸಿಸ್ಟಮ್ ಪೂರ ಎನ್ನ ಮಣ್ಣದ ವಿಷಯ ಬೊಕ ಎನ್ನ ಎಕ್ಸ್ಪೀರಿಯನ್ಸ್ದ ಒಂಜಿ ಝಲಕ್ ಮಾತ್ರ ನಿಕ್ಲಿಡ ಪಂಡೆ ಯಾನು 1979-82 ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಪೋಯಿ ಬೊಕ ಎನ್ನ ಅಲ್ಪದ ಆ್ಯಕ್ಟಿವಿಟೀಸ್ ಫಿಲ್ಮ್ 1 ವರ್ಷ ಏನು ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಎಂಚ ಕಲಿತೆ ಐತ ಬೊಕ್ಕ ಎಂಚ ಸಿನಿಮಾಡ್ ಆ್ಯಕ್ಟ್ ಮಲ್ತೆ ವಾ ಪಾತ್ರಡು ಬತ್ತೆ ಫಸ್ಟಿಗೆ ಐತ ಬೊಕ್ಕ ಸೇತ್ ಸಿನಿಮಾ ಏನು ಒಟ್ಟು ಮಲ್ತಿದೆ ಮಲಯಾಳಂ ಸಿನಿಮಾ ಮಲ್ತೆ ಕನ್ನಡ ಸಿನಿಮಾ ಮಲ್ತೆ ಕೊಂಕಣಿ ಸಿನಿಮಾ ಡೈರೆಕ್ಟ್ ಮಲ್ತೆ ತುಳು ಸಿನಿಮಾ ಮಲ್ತೆ ಇಂಚ ಹಿಂದಿ ಸೀರಿಯಲ್ ತೆನ್ನಾಲಿ ರಾಮ ಅಂದ್ ಬಂದು ನಾಗಾಭರಣರು ನಿರ್ದೇಶನ ಮಲ್ತಾರೆ ನ್ಯಾಷನಲ್ ಉಕ್ಕಪಾಯಿನ ಅಂಚಿನ ತೆನ್ನಾಲಿ ರಾಮ ಸೀರಿಯಲ್ ಮಲ್ತೆ ಆಕಾಶವಾಣಿ ಮಲ್ತೆ ದೂರದರ್ಶನ್ ಆ್ಯಂಕರ್ ಕೆಲಸ ಮಲ್ತೆ ಮಸ್ತ್ ಜರ್ನಿ ಅನ್ನ ಕಲ್ಚರಲ್ ಜರ್ನಿ ಉಂಟು ಈ ಜರ್ನಿನ ನಾನು ಕುಡ್ಲದಕ್ಲು ಅಂದು ಪನ್ಪಿನಂಚಿನ ಈ ಚಾನಲ್ಗೆ ದುಂಬುಗೆ ನಾನು ಪಾತಿರ್ಪೆ ಇಂಚಿನ ಒಂದು ಅವಕಾಶ ಮಲ್ತುಕೋರು ನಂಚಿನ ನಿಕ್ಲಿಗೆ ಬಿಡೋದೇ ನಾನು ಬರೀ ಅಭಾರಿ ಅದುಲ್ಲೇ ನಾನೊಂದು ಸಲ ಪುರ್ಸೋತುಡು ಎಂತಕ್ಕೂ ನಿಕ್ಲಿಗೆ ನಮಸ್ಕಾರ. Kudla is our city. Kudladaklu is our emotion. ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನಕು ದರಸೆ ಒಂಜಿ ಚಾನಲ್ ದಯ ಬಂದಾಗ ಕುಡ್ಲದಕ್ಕಲು ಪಂಡಿಗೆ ಕುಡ್ಲಾಡಿ ತಿನ್ನಕ್ಲೆ ಕುಡ್ಲದಕ್ಕಲು ಪಂಡ ಗೊತ್ತಾಪು ಪಿದಾಯಿ ಬೈ ಇವಾಗ ಕುಡ್ಲದಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರ್ಲದ ಚಾನಲ್ ಯೂಟ್ಯೂಬ್ ಮಾತ ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಎಂಜಿನ ಮಂತು ಮೂಲೆ ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರುನು ಕುರಿದು ಬೆಂಗಳೂರು ಅವಾರ್ಡು ಅತನ ಪಿದಾಯಿ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಕೇರ ನಂಡ ಅಕಲ್ಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲಲ್ಲ ಕೆಲವು ಪಾಡೊಂದು ಉಪಯೋಗ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲಲ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಉಪಯೋಗ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕ್ಲು ನಮಸ್ತೆ. Kudla is our city and Kudladaklu is our emotion. Kudla is our city. Kudladaklu is our emotion.